ಸಾಮಾನ್ಯವಾದ ಒಂಜಿ ಕುಡ್ಲಾಗ ಸುತ್ತು ಬಂದಾಗ ಬೇತೆ ಬೇತೆ ಸರ್ಕಲ್ ನಿಕ್ಕಲು ತೂದುಪ್ಪುವ ಅಂಚಾದ ಈತನೆಟ ನಮ್ಮ ಸರ್ಕಲ್ ಮಾತ್ರ ತೂತೀನಿ ಫೋನಾಗ ಆ ಸರ್ಕಲ್ ಕಟ್ಟಿದ್ದೀನೇರು ಐತ ಪಿರೋಡು ಪುಂಚಿತ್ತಿನ ಆರ್ಟಿಸ್ಟ್ ಏರು ಒಂದು ಏರಿಗಳ ಗೊತ್ತಿಜ್ಜಿ ಆ ವ್ಯಕ್ತಿ ನಮ್ಮನಿ ರಿವೀಲ್ ಮಂತಂದಲ್ಲ ಅವು ಬೇತೇರ್ಲತ್ತೆ ಕೋಟೆಕಾರದ JP ಆಚಾರ್ಯ JP ಕಲಾ ಬದುಕದ ಆ ಒಂಜಿ ಪಯಣ ಎಂಚೇತನ JP ತೂಕಾಗಿರೋ ಕೇಳೋಣ ಎನ್ನ ಅಮ್ಮನ ಒಂಜಿ ಕಲೆ ಆರು ಮಲ್ಪನ ಒಂಜಿ ಎಲ್ಲಿ ಈ ಟಾಯ್ಸ್ ಅವಿನ ಮಾತಾದುಪ್ಪೋಡು ರಂಗೋಲಿ ಪಾಡ್ನಂತಿನ ಅಂಚಿನ ಒಂಜಿ ಆ ಬ್ಲಡ್ ಬತ್ತಿನ ಆ ಬ್ಲಡ್ ಎಂಕ್ಲೆಗ್ಲ ಬತ್ತದ ಐನು ಈತ ಒಂಜಿ ಜಗತ್ತಿಗೆ ತೋರಿಸ್ಪಾವಲಕ್ಕ ಆತನು ಅಮ್ಮನ ಕಲಾ ಇದೆ ಅಮ್ಮ ಇಲ್ಲೆಲ್ಲ ಮೂರ್ತಿ ಅವಿನ ಮಾತ ಮಲ್ತೊಂದಿತ್ತಾರೆ ಎಲ್ಲ ಅಪ್ಪಗ ಮಲ್ತೊಂದಿತ್ತಾನ ಅಪ್ಪಗದ ಜೀವನ ಪಂಡೆಂಚ ಪಂಡ ಒಂಜಿ ಗಣಪತಿ ಚಿತ್ರ ಮಲ್ತಂಡ ಅವು ಫಸ್ಟ್ ಸ್ಟ್ಯಾಂಡರ್ಡ್ 7th ಸ್ಟ್ಯಾಂಡರ್ಡ್ ಮುಟ್ಟ 9th ಮಾತ ಕ್ಲಾಸ್ ಹೋದು ಇದು ಗಣಪತಿ ಮಾಡಿದ್ದು JP ಆಚಾರ್ಯ ಅಪ್ಪಗ JP ಆಚಾರ್ಯ ಅತ್ತು ಜಯಪ್ರಸಾದ್ ಮಲ್ತಿನಿಂದ ಮಾತಾ ಕ್ಲಾಸಿಗೆ ಹೋದು ತೋರಿಸ್ಬೋದು ಅಂತ ಅವು ಎಂಕ್ಲಿಗೆ ಪ್ರೇರಣೆ ಈ ಗೂಗಲ್ದ ಕಾಪಿ ಹೊಡ್ಚಿ ಇಂಕ್ಲ ಸ್ವಂತ ಕ್ರಿಯೇಟಿವ್ ಆದ ಗೂಗಲ್ಡ್ ನಿಕ್ಲ ವರ್ಕ್ ಬರ್ಪು ಲೆಕ್ಕ ಮಲ್ಪಲೆ ಅಂತ ಇತ್ತೆ ಮಾತ ಜೋಕ್ಲ ಇತ್ತೆ ಗೂಗಲ್ಡ್ ಕ್ಯಾಶ್ ಮಲ್ತೊಂದಿರಿ ಇತ್ತೆ ನಮ್ಮ ಓವುಲ ಕಾಪಿ ವರ್ಕ್ ಮಲ್ಪುಜ IT ಯಾನು ವಿನ್ ಆಗಿನ ಅತ್ತೆ ಇತ್ತೆ ಯಾನು ಒಂಜಿ ವರ್ಕ್ ಉಂಡು ಪಂಡ ಆ ವರ್ಕ್ ಎಂಕ್ ಬಿಡ್ಚಿ ಎಂಕ್ ಆ ಪ್ಲಾನ್ ಬೋಡು ಕ್ರಿಯೇಟಿವ್ ಎನ್ನ JP ಒಂಜನೇ ಕ್ಲಾಸ್ ಗಣಪತಿನ ಚಿತ್ರವನ್ನಿ ಎಂಕಲ್ ಮಾತ ಎಲ್ಲಿ ಇಲ್ಲು ಮಿತ್ರ ಸೂರಿ ಪಾಕಿ ಹಾಪುನು ಮಲ್ಲ ಕಡ ಆತ ಮಾತ ಇಮ್ಯಾಜಿನೇಷನ್ ಅವು ಇತ್ತೆದ ಜೋಕ್ಲೆಂಟ್ಲ ಮುಗಿದಿಜ್ಜ ಓ ಕಾಂಪಿಟೇಷನ್ಗೆ ಜಡ್ಜ್ ಆದ ಪೋಪ ಇತ್ತೆಲ್ಲ ಅವು ಬರೋದುಂಡು ಇತ್ತಲ್ಲ ಆ ಜೋಕ್ಲಿಗೆ ಅವು ಪರ್ವತ ಪಂಡ ಬರೈತಿಲಕ್ಕ ಪರ್ವತ ಆಯ್ತು ಮಿಡ್ಲೊಂದು ಸೂರ್ಯ ತೀರ್ಥ ನೀರು ಅವು ಬರ್ಪುಂಡೆ ಅವು ದೇವರ ಕೊರನ ವಿದ್ಯೆ ಅವು ಫಸ್ಟ್ ಬರ್ಪುಂಡೆ ಮಾತ ಜೋಕ್ಲಿಗೆ ಎಂಚಿನ ಬಂಡ್ಲೆ ಗುಡ್ಡೆ ಸೂರ್ಯ ಪಕ್ಕಿರ ವಾಪು ನೀರು ರಡ್ಡು ಕಂಗ್ ಕರೆಕ್ಟ್ ಆ ಕೇವಲ ನಮ್ಮ ಸರ್ಕಲ್ ಹತ್ತನ್ನ ಚಿತ್ರ ಮಲ್ಪನ ಮಾತ್ರ ಆತ JP ಇದು ಮಾತ್ರ ಟ್ಯಾಬ್ಲೋದ ಸೃಷ್ಟಿಕರ್ತಲ್ಲ ನಮ್ಮ JP ಒಂದು ಟ್ಯಾಬ್ಲೋದ ಅನುಭವ ಎಷ್ಟು ವರ್ಷದ JP ರೀ ಟ್ಯಾಬ್ಲೋದ ಅನುಭವ ಸಾಧಾರಣ ಒಂದು 25 ವರ್ಷದಿಂದ ಯಾರನ್ನ ನೆಟ್ಟಿಲ್ಲ ಬಹುಶಃ ನಂಕಲ ಈ ಪಿಲಿತ ಕೀ ಪಂಚ್ ಬೋರ್ಡು ಅತ್ತ ನಮ್ಮ ಕಾರ್ದೆದುರು ಪಿಲಿತ ಇಂಚಿನ ದೀವೋಡು ಬಂದಿತ್ತು ನಾನು ನಮ್ಮ ಜ್ಯೇಷ್ಠ ನನ್ನ ನಂಬರ್ ಸ್ಕ್ರೀನ್ ದಲ್ಲಿ ಬರೋದು ದಯಮತ್ತು ಜ್ಯೇಷ್ಠ ಅನ್ನಗಳು ವಾಟ್ಸಪ್ ಪಂಪ್ಲೆ ಅತ ನನ್ನ ಕಾಲ್ ಮನ್ಪಲೆ ನಮಕ್ ಬೋರ್ಡ ನಿಂಚಿತೇನೆ ಕೀ ಪಂಚಿನ ಅತ ನಾನು ನಿಂಚಿದೆ ತೆತ್ತೊಂದು ಅರವಿಂದ ಮಲ್ಲ ಮಟ್ಟದ ಸಪೋರ್ಟ್ ಮಾಡಕ ಮಾತೆಲ್ಲ ತುಳುವೆರ್ಲ ಮುಕ್ಲು ಇತ್ತಿನೆಟ್ಟು ಯಾನ್ಲ ಇತ್ತೆಲ್ಲ ಉಲ್ಲೆ ಅದು ಯಾನ್ ಒರಿಯ ವರ್ಕ್ ಮಲ್ಪೆ ಅಂಡ ಎಂಕ 10 ಕೈ ಇತ್ತನ ಮಾತ್ರ ಎನ್ನ ವರ್ಕ್ ಮಿತ್ತು ಮುಟ್ಟ ಬರ್ಪುಂಡು ನಮಸ್ಕಾರ ಮಾತೆರೆಗಳ ಸೊಲ್ಮೆದ ಒಂದು ಪುಣಿಚಿತನ ಮಾತ ತುಳುವೆರೆಗಳ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯ್ತವಂತದ್ದು ನಮ್ಮ ತುಳುವನಾಡದ ಒಂದು ಜಾತ ಸಾಧಕರೇನೆ ಮಾತ ತುಳುವೆರೆಗಳ ಪರಿಚಯ ಮನ್ಪುಡು ಅತ್ತನ್ನಾಂಡ ನಮ್ಮ ತುಳುನಾಡದ ಆಚಾರ ವಿಚಾರಗಳು ಅತ್ತುಂಡ ಆಚರಣೆ ಇಂದೇನು ಮಾತೆರೆಗಳ ನಡತ ಪೀಳಿಗೆಗಳು ಗೊತ್ತಾವಡು ಮುಂಚಿತನ ನಿಂಟಿಡು ಒಂದು ಜಾತ ಜನಕ್ಲೆಲ್ಲ ಎತ್ತಿದ ಪಾತ್ರಕತೆ ಮಲ್ಪುಣಿಚಿತನ ಕಾರ್ಯಕ್ರಮ ಅಂಚಾದ ಸರ್ವ ಧರ್ಮದ ತುಳುವೆರಲ್ಲ ಎಂಕಲ್ಲ ಪ್ರತಿಯೊಂದು ವಿಡಿಯೋನ ತೂದು ಮಸ್ತ್ ವ್ಯೂಸನ್ನು ಕೊಡ್ತಾ ಇತ್ತ ಒಟ್ಟಿಗೆ ಅಕುಲಾದೆ ಮನಸ್ಸು ಬರ್ತದೆ ಶೇರ್ ಮಾಡ್ತದೆ ಎಂಕ್ಲೆ ಮಸ್ತ್ ಉಮೇದನ್ನು ಕೊರೊಂದಿಲ್ಲ ಐಕೆ ಸಾವಿರ ಸೊಲ್ಮೇನು ಸಂದಾಯ್ತಮಂತಂದಿಲ್ಲ ಅಂಚಾದೆ ನನ್ನಲ್ಲ ಮಸ್ತ್ ವೀಡಿಯೋಸ್ ಮಾತ ನಿಕಲು ತೂವೊಂದು ಪೋರು ಇಂದೇಪಲ್ ಇಂಕಲು ಪನೊಂದು ಒಂದು ತುಳುವೆರ್ನ ಚಾನಲ್ ಬಂದು ಅಂಚಾದೆ ಎಂಕಲ್ನ ಪ್ರತಿಯೊಂಜಿ ವೀಡಿಯೋಲ ಎಂಕಲ್ನ ತುಳು ಭಾಷೆಡೆ ಇಪ್ಪುಂಡು ಅಂಚಾದೆ ಮಾತ ತುಳುವೆರೆ ತೂದು ನನ್ನಾತು ಪ್ರೋತ್ಸಾಹ ಕೊರಲೆ ಬಂದಿನ ಭಿನ್ನಯನ ಮಲ್ತಂದು ಬಹುಶಃ ಇಲ್ಲಿ ನಮ್ಮ ಸೊಲ್ಮೆ ಕೆಮರದಿದ್ದರು ಪುಣಿಚಿತನ ವ್ಯಕ್ತಿನ ಬಗ್ಗೆ ನನಗೆ ಪರಿಚಯ ಉಂಡು ಮೆರ್ನ ಪುದರ್ ಪಂಪು ದುಂಬು ನಮ್ಮ ಕುಡ್ಲ ನಗರಡಿ ಏಪಲ ಅಂಚಿಂಜಿ ಪೋನಮ್ಮ ಬಸ್ ಇಟ್ಟು ಹತ್ತು ನಾನು ಕಾರಡಿ ಬೈಕ್ ಮಾತ ಅಲ್ಪ ಬಾರಿ ಪೊರ್ಲ ಕಂಟಿದ್ದ ನಮ್ಮ ಸರ್ಕಲ್ ಮಾತ ತಗೊಂಡುಪ್ಪ ಆಂಡ್ ಇನಿಮುಟ್ಟಲ್ ನಮ್ಮ ತೂತೀನಿ ಕೇವಲ ಸರ್ಕಲ್ ಮಾತ್ರ ಆಂಡ ಸರ್ಕಲ್ ಮಲ್ದಿನ ಚಿತ್ತಿನ ಕಲಾವಿದೆಯರು ಆಯ್ತ ಪಿರೋಡುಪುನ ಚಿತ್ತಿನ ಪರಿಶ್ರಮದ ಆ ಕೈ ಏರ್ನ ಬಂದು ಇನಿಮುಟ್ಟಲ್ ಏರಿಗಳು ಗೊತ್ತಿಜ್ಜಿ ಅವೇ ನಿಂಕುಲಿನಿ ರಿವೀಲ್ ಮಾಡ್ಪುನ ಚಿತ್ತಿನ ಎಲ್ಲೇ ಪ್ರಯತ್ನ ನಮ್ಮ ನವಭಾರತ್ ಸರ್ಕಲ್ ಉಂಡು ಆಯ್ತು ಒಟ್ಟಿಗೆ ಬಳ್ಳಲ್ ಬಾಗಡೊಂಜಿ ಕುಸ್ತಿದ ಸರ್ಕಲ್ ಉಂಡು ರಾಮಕೃಷ್ಣ ಕಾಲೇಜ್ ಬಾರಿ ಮಲ್ಲ ಗಾತ್ರದ ವಿವೇಕಾನಂದನ ಒಂಜಿ ಬಾರಿ ಮಲ್ಲ ಸ್ಟ್ಯಾಚು ಉಂಡು ಅತ್ತನ್ನಾಂಡ ನಮ್ಮ ಪಾಂಡೇಶ್ವರ ಉಡುಪುನ ಚಿತ್ತನ ಬಾರಿ ಪೊರ್ಲ ಕಂಟದ ಒಂಜಿ ಸರ್ಕಲ್ ಆದುಪ್ಪು ನೆತ್ತ ಮಾತ ಪಿರೋಡುಪುನ ಚಿತ್ತನ ಕಲಾವಿದೆ ಶ್ರೀಯುತ
JP ಆಚಾರ್ಯ ಕೋಟೆಕಾರ್ ಬಹುಶಃ JP ಅನ್ನ ಇರೇನು ತೂದು ಎಂಕ್ಲೆ ಬಾರಿ ಖುಷಿ ಅಂತ ಆಯ್ಪ ನಂಗೆ ಸಾಮಾಜಿಕ ಜಾಲತಾಣಡೆ JP ಅನ್ನ ಪುದರ್ ಎಂಕ್ಲೆ ಪಾಲ ತಗೊಂಡು ಪಾಂಡ ಪ್ರತ್ಯಕ್ಷವಾದ ಇನಿಯದು ಇನಿ ಸುರುಕಾದಿರೆಗೆ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಗೆ ಬಾರಿ ಮೋಕೆದ ಸ್ವಾಗತ ರೀ ಇಂಕಲ್ನ ವ್ಯೂವರ್ಸ್ನಕುಲ್ಲ ಪಣೊಂದಿತ್ತೇರು JP ಅನ್ನ ನೇಪನಿಕುಲು ತೋಚ್ಪೋರ್ ಎಂಕಲ್ನ ಚಾನಲ್ ಬಂದು ಅಂಚಾದು ಇನಿಯ ಸೌಭಾಗ್ಯ ಎಂಗ್ಲೆ ಕೊಡ್ದು ಬೈತಂಡೆ ನಮ್ಮ ಭಾಗ್ಯ ಅನ್ನಪ್ಪ ಅಂಚಾದು JP ಅನ್ನ ಪರಿಚಯ ಈ ಊರುದಕ್ಲೆ ಗೊತ್ತುಂಡು ಅತ್ತನ್ನಾಂಡ ಒಂಜಾತೆ ಕಲಾವಿದರೇ ಗೊತ್ತುಂಡು ಅಂಡ ಇಂಚಿತ್ತಿನ ಕಲಾವಿದರ ನಮ್ಮ ಕುಡ್ನಾಡು ಉಲ್ಲೇರ್ ಬಂದು ಇಂಚಿತ್ತಿನ ಪೆರ್ಮೆ ಐತ ಒಟ್ಟಿಗೆ ಖುಷಿ ನಮಕ್ ಬಹುಶಃ JP ಅನ್ನ ಇರ್ನ ಕಲಾ ಬದುಕದ ಬಗ್ಗೆ ಒಂಜಾತು ಪಟ್ಟು ನೋಡು ಅತ್ತನ್ನಾಡ ಮಾತ ತುಳುವೇರಿಗಳ ಪರಿಚಯ ಬಂದ್ಬಿಡು ಬಂದು ಎಂಕು ನೀನು ಈರೇ ನಾಡೊಂದು ಬೈತೀನಿ ನಮ್ಮ ಭಾಗ್ಯ ಇಲ್ಲಿ ಮೂಡಿದ ಬೈದಂಡು JP ಅನ್ನ ಕಲಾ ಬದುಕದ ಆ ಒಂಜಿ ಪಯಣ ಎಂಚೆತ್ತೇನೆ JP ಅನ್ನ ಸುರು ಕಾದಿರ್ನ ಕೇನೋಡಂಡ ಪಂಡ ನಮ್ಮ ಪಂಡ ಇತ್ತೆ ಒಂಜಿ ವಿಶ್ವಕರ್ಮ ಜನಾಂಗಡ್ ಪುಟ್ಟಿ ಬೊಕ್ಕ ಅವೊಂಜಿ ಬೈ ಬ್ಲಡ್ ಎಂಕ್ಲೆಗ್ ಒಂಜಿ ಬರ್ಪುಂಡು ಕಲೆ ಬರ್ಪುಂಡು ಒಂದೊಂಜಿ ಉಪ್ಪುಂಡು ಅಂಚಾದು ಬೊಕ್ಕ ಒಂಜಿ ನಮ್ಮ ನೆತ್ತೆರಡು ಬರ್ತೀನಿ ಎನ್ನ ಅಮ್ಮನ ಒಂಜಿ ಕಲೆ ಆರು ಮಲ್ಪುನ ಒಂಜಿ ಎಲ್ಲಿಯ ಈ ಟಾಯ್ಸ್ ಅವಿನ ಮಾತಾದುಪ್ಪೋಡು ರಂಗೋಲಿ ಪಾಡ್ನಂತಿನ ಅಂಚಿನ ಒಂಜಿ ಆ ಬ್ಲಡ್ ಬತ್ತಿನ ಆ ಬ್ಲಡ್ ಎಂಕ್ಲೆಗೆಲ್ಲ ಬರ್ತದ ಐನ್ ಈತ್ ಒಂಜಿ ಜಗತ್ತಿಗೆ ತೋರಿಸ್ಕೊಳ್ಳಕ್ಕ ಆತಂಡು ಅಮ್ಮಲ ಕಲಾ ಇದೆ ಅಮ್ಮ ಇಲ್ಲೆಲ್ಲ ಮೂರ್ತಿ ಅವಿನ ಮಾತ ಮಲ್ತೊಂದಿತ್ತೇರಿ ಇಲ್ಲ ಪಂಡ ಎಂಕ್ಲು ತೂಪುನು ಆರು ಮಲ್ತಿನ ತೂದುಪ್ಪ ಎಂಚ ಮಲ್ಪುನ ಅಪ್ಪಗ ಅಕ್ಲಿಗೆ ಕಲ್ಪವನಂಚಿನ ಶಕ್ತಿ ಇಜ್ಜಿ ಅಂಡ ತೂದು ಕಲ್ಪನ ಅವು ಮಸ್ತ್ ಇಂದುಂಡು ಆ ಒಂಜಿ ಪ್ರೇರಣೆ ಎಂದು ಪನೋಲಿ ಓಕೆ ಇತ್ತ ಶಾಲಾ ಜೀವನಡೆ ನಂಗೆ ಚಿತ್ರ ಮಾತ ಬಿಡ್ಕೊಂಡಿರ್ತಾರೆ ಅವು ಏನು LKG ಹಿಡಿದುಪ್ಪನಾಗ ಏನು ಪಂಡ ನಮ್ಮ ಪಪ್ಪ ಗೌರ್ಮೆಂಟ್ ಜಾಬ್ ಡಿಪ್ಪನಾಗ ಆರು ಟ್ರಾನ್ಸ್ಫರ್ ಅವನು ಅಂಚ ಸುಳ್ಳ್ಯಡು ಇತ್ತೇರಿ ಸುಳ್ಳ್ಯಡು ಇತ್ತದೆ ಇಂಕ್ಲು ಬೊಕ್ಕ ಕುಡ್ಲಾಗ ಬರ್ತೀನಿ ಅಕ್ಲ ಇಂಕ್ಲು ನಾನು ಎಲ್ಲ ನನ್ನ ಬಾಲ್ಯ ಜೀವನ ಮತ್ತು 1ನೇ ಕ್ಲಾಸ್ 2ನೇ ಕ್ಲಾಸ್ ಸುಳ್ಳ್ಯಡು ಹೋಗ್ತೀನಿ ಅಂಚದ ಆ ಅಪ್ಪಗ ಒಂಜಿ ರೋಟ್ರಿಡ್ ಒಂಜಿ ಕಾಂಪಿಟೇಷನ್ ಇತ್ತು ಡ್ರಾಯಿಂಗ್ದ ಅಪ್ಪಗೆ ನಾನು ಫಸ್ಟ್ ಪ್ಲೇಸ್ ಅಲ್ಪ ಬರ್ತೀನಿ ನಾನು ಆ 1ನೇ ಕ್ಲಾಸ್ ಉಪ್ಪನಾಗ ನಾನು ಬತ್ತಿನ ಒಂಜಿ ಅಪ್ಪಗ ಇಂಚಿನ ಇಂದು ಮತ್ತೆ ಗೊತ್ತಿಜ್ಜಿ ಗಣಪತಿ ಮಲ್ಪುನ ಆ ಗಣಪತಿ ಮಲ್ತಿನ ಇಟ್ಟು ಇಂಕ ಫಸ್ಟ್ ಪ್ಲೇಸ್ ಬರ್ತೀನಿ ಅವು ಎನ್ನ ಒಂಜಿ ಫಸ್ಟ್ ಸ್ಟೆಪ್ ಒಂದು ಪನೋದು 1ನೇ ಕ್ಲಾಸ್ ಅಂಚ ಹಿಡಿದು ಬೊಕ್ಕ ಛದ್ಮವೇಷ ಅವಿನ ಮತ್ತೆ ಸೇರ್ಪೊಂದಿತ್ತಾರಮ್ಮ ಅಂಚ ಎಂಕ್ಲಿಗೆ ಅಪ್ಪಗ ಪೋಪುನತ್ತು ನೂಕುನು ಸ್ಟೇಜಿಗೆ ಪೋಯರೆ ಆತು ಅಪ್ಪಗ ನಾಲೆಜ್ ಇಜ್ಜಂಡು ಅಪ್ಪಗ ಪಿರಾಡು ಅಂತ ನೂಕೊಂಡಿತ್ತೇರು ನಮ್ಮ ಪೋದು ಮಲ್ತೊಂದು ಬರೊಂದಿತ್ತ ಆತೆ ಅಪ್ಪಗ ಮಲ್ತೊಂದಿತ್ತು ಅಪ್ಪಗದ ಜೀವನ ಪಂಡೆಂಚ ಪಂಡ ಒಂಜಿ ಗಣಪತಿ ಚಿತ್ರ ಮಲ್ತಂಡ ಅವು ಫಸ್ಟ್ ಸ್ಟ್ಯಾಂಡರ್ಡ್ 7th ಸ್ಟ್ಯಾಂಡರ್ಡ್ ಮುಟ್ಟ 9th ಮಾತ ಕ್ಲಾಸ್ ಹೋದು ಇದು ಗಣಪತಿ ಮಾಡಿದ್ದು JP ಆಚಾರ್ಯ ಅಪ್ಪಗ JP ಆಚಾರ್ಯ ಅತ್ತು ಜಯಪ್ರಸಾದ್ ಮಲ್ತಿನಿಂದ ಮಾತಾ ಕ್ಲಾಸಿಗೆ ಹೋದು ತೋರ್ಸ್ಪವನು ಅಂತ ಅವು ಎಂಕ್ಲಿಗೆ ಪ್ರೇರಣೆ ಪಂಡ ಈ ಹಿಂದೇನು ಆ ಶಾಲಾ ಮಟ್ಟಡು ಆ ಟೀಚರ್ಸ್ನಕ್ಲು ಪ್ರೋತ್ಸಾಹ ಕೊರ್ಪೇರತ್ತ ಇನ್ನು ಯಾರು ಮಲ್ತಿನೇನು ಮಾತಾರಿಗಳು ತೋರ್ಸ್ಪವನ ಒಂಜಿ ಇಂದು ಬರ್ತೀನಿ ಆ ಎಲ್ಲೇ ಪ್ರಾಯಡ್ ಉಪ್ಪನಾಗ ತಿಕ್ಕಿನಿ ಇಂಟ್ರೆಸ್ಟ್ ಅವು ಬರ್ಪುಂಡೆ ಅವು ಪಂಡ ಪ್ರೋತ್ಸಾಹ ತಿಕ್ಕಿ ಬೊಕ್ಕ ಐಕ್ ಕೊಡೊಂಜಿ ಮಲ್ಪುಗ ಹಿಡ್ದು ಎಡ್ಡೆ ಅವಡು ಅವು ಒಂಜಿ ಬರ್ಪುಣತೆ ಅವು ಬತ್ತಿದ್ದು ಇಡೆ ಮುಟ್ಟ ಎತ್ತದ ಖಂಡಿತಪ್ಪ ಪ್ರತಿಯೊಂದು ವಿದ್ಯೆಗಳು ಒಂಜಿ ಗುರು ಬಂದು ಉಪ್ಪೇರು JP ಅನ್ನ ಗುರು ಏರು ಜನ್ನ ಮೂಲತಃ ಗುರು ತಾಯಿ ಅಮ್ಮನೇ ಮೂಲ ಗುರು ಹಿಡ್ದು ಬೊಕ್ಕ ನಮ್ಮ ಕಣ್ಣು ಪಂಡ ನಮ್ಮ ಇತ್ತೆ ಓವನ್ ತೂಪು ಅಯ್ನ ಕ್ಯಾಚ್ ಮಲ್ಪನ ನಮ್ಮ ಕಣ್ಣು ಅಯ್ನು ನಮ್ಮ ತೂಯಿನೇನು ನಮ್ಮ ಪೇಪರ್ಡು ಪೆನ್ಸಿಲ್ಡು ಮಲ್ತು ತೋರಿಸ್ಬವ ಅವು ನಮ್ಮ ಕಣ್ಣೆ ಅವು ಅಯ್ಯೋ ಆ ಕಣ್ಣು ಯಾಪ ಅಯ್ನ ಕ್ಯಾಚ್ ಮಲ್ತದ ಎಂಕ್ಲಿಗೆ ಒಂಜಿ ಬ್ರೈನ್ ಕೊರ್ಪುಣ ಅವು ಪೇಪರ್ಡು ಬರ್ಪುಣ ಆ ಮೂಲ ಗುರು ಒಂಜಿ ಕೊಡೊಂಜಿ ಕಣ್ಣೆ ಅದುಪ್ಪುಣು ಆ ತೋಸ್ಪಾಯಿ ನೆಟ್ಟು ಅವು ಬರ್ಪುಣು ಆ ಕೆಪಾಸಿಟಿ ಎಂಕ್ಲಿಗೆ ಬೋಡು ಕ್ಯಾಚ್ ಮಲ್ಪನ ಕೆಪಾಸಿಟಿ ಬೋಡು ಯಾನ್ ಎನ್ನ ಸ್ಟೂಡೆಂಟ್ ಎಕ್ಲಿಗೆ ಪಲ್ಪನ ಅಂಚನೆ ಈ ಗೂಗಲ್ದ ಕಾಪಿ ಹೊಡ್ಸಿ ಇಂಕ್ಲ ಸ್ವಂತ ಕ್ರಿಯೇಟಿವ್ ಆದ ಗೂಗಲ್ಡ್ ನಿಕ್ಲ ವರ್ಕ್ ಬರ್ಪು ಲೆಕ್ಕ ಮಲ್ಪಲೆ ಅಂದು ಇತ್ತೆ ಮಾತ ಜೋಕ್ಲ ಇತ್ತೆ ಗೂಗಲ್ಡು ಕ್ಯಾಶ್ ಮಲ್ತೊಂದಿರಿ ಐತೆ ಒಂದು ಮುದ್ದು ಕೃಷ್ಣದ ಕಾಂಪಿಟೇಷನ್ ಓ ಆಂಡಲ ಡ್ರಾಯಿಂಗ್ ಮಲ್ಪೇರು ಐನು ಕಾಪಿ ಪೇಸ್ಟ್ ಮಲ್ಪನ ತಂದೆ ಫೋಟೋಸ್ ತೂಪೇರು ಆ ಕೃಷ್ಣನ ಜೀವನ ಚರಿತ್ರೆಯನ್ನು ಓದಂಡ ಕಲ್ತಂಡ ಇರಗೆ ಸ್ವಂತ ಆ ಪಿಕ್ಚರ್ ಬರ್ಪುಂಡು ಆ ಕಲ್ಪನೆ ಬರೋಡು ಆ ಕಲ್ಪನೆ ಬರ್ತದ ಮಲ್ತಂಡ ಅವು ಶಾಶ್ವತಪ್ಪು ಇತ್ತು ನಮ್ಮ ಓವುಲ ಕಾಪಿ ವರ್ಕ್ ಮಲ್ಪೂಜ IT ಯಾನು ವಿನ್ ಆಯ್ನೆ ಅತ್ತೆ ಇತ್ತು ಯಾನು ಒಂಜಿ ವರ್ಕ್ ಉಂಡು ಪಂಡ ಆ ವರ್ಕ್ ಎಂಕ್ ಬಿಡ್ಸಿ ಎಂಕ್ ಆ ಪ್ಲ್ಯಾನ್ ಬೋಡು ಕ್ರಿಯೇಟಿವ್ ಎನ್ನ ಅಂಚ ಪಂಡೈತೆ ಸ್ವಂತ ಯಾಪ ಉಪ್ಪುಂಡು ಅವು ಶಾಶ್ವತ ಉಪ್ಪುಂಡು ಎನ್ನನೆ ವರ್ಕ್ ಐ ಕೇರ್ಲ ಕಾಪಿರೇಟ್ ಮಲ್ಪೇರೆ
ಕಾಲೇಜ್ ಪಂಡ ಎನ್ನ ವರ್ಕ್ ಸ್ಪೆಷಲ್ ಆದುಪ್ಪುಂಡು ಹೊಸತ ಆದುಪ್ಪುಂಡು ಆ ಕಾನ್ಸೆಪ್ಟ್ ಇತ್ತಿನ ಹಿಡ್ದು ಎನ್ನ ವರ್ಕ್ ಮಾತಲ್ಲ ವರ್ಕ್ ಅಲ್ಲ ಅಂಡ್ಲ ಅವು ಎಂಚಿನ ಐಟಿ ಚೇಂಜಸ್ಸೇ ಈ ಮೂಲತ ಒಂಜಿ ಪೋರ್ಟ್ರೇಟ್ ಮಲ್ಪೆರೆ ಕೊರಂಡಲ್ಲ ಆ ಪೋರ್ಟ್ರೇಟ್ ಇತ್ತಿನ ಹಿಡ್ದು ಎಕ್ಸ್ಟ್ರಾ ಯಾನ್ ಮಲ್ಪೋಡು ಐಟಿ ಇತ್ತಿನ ಎಕ್ಸ್ಟ್ರಾ ಲೈಟಿಂಗ್ಸ್ ಯಾನ್ ಕೊರೋಡು ಅಪ್ಪಗೆ ಎನ್ನ ಸ್ವಂತಿಗೆ ಬರ್ಪುಂಡು ಎನ್ನ ಥಿಂಕಿಂಗ್ ಅಪ್ಪಗೆ ಚೇಂಜ್ ಆಪುಂಡು ಕೊಡೋರಿಗೆ ತೋನಾಗ ಹಿಡ್ದಿಲ್ಲ ಬೆಟರ್ ಉಂಡ ತಾನು ಅವು ಬೋಡಿತ್ತೀನಿ ಬಾಕಿ ತೂದು ನಮ್ಮ ಕಾಪಿ ಮಾಡ್ಕೊಂಡು ನಮ್ಮನೆ ಬ್ರ್ಯಾಂಡ್ ಆವಡು ನಮ್ಮ ಬ್ರ್ಯಾಂಡ್ ಆವಡು ಪಂಡ ನಮ್ಮ ವರ್ಕ್ ಅವು ಫಸ್ಟ್ ವರ್ಕ್ ಆದುಪ್ಪು ಕುಡೋರಿನ ವರ್ಕ್ನು ಕೂತುದು ನಮ್ಮ ಮಲ್ಪನ ಹಿಡ್ದು ನಮ್ಮ ವರ್ಕ್ ಕುಡೋರಿ ತುಪ್ಪನ ಮಲ್ಪನ ಅವು ಬೆಸ್ಟ್ ತಾನು ಮತ್ತೆ ಕಾನ್ಸೆಪ್ಟ್ ಒಂಜಿ ಸ್ಟೋರಿ ಇತ್ತನಲ್ಲ ಕುಡೋರಿ ಅವು ಮಲ್ತಿತ್ತನಲ್ಲ ಐಡ್ದು ಬೆಟರ್ ಮಲ್ಪೋಡು ಇಂಕ್ಲಿ ಐಡ್ದು ನಮ್ಮ ಸ್ಪೆಷಲ್ ಅದು ಕುಡೊಂಜಿ ಕೊರೋನಾ ಮಾತ್ರ ಎಂಕ್ಲಿಕ್ ಐಡ್ದು ಇಂದ ಎಡ್ಡೆ ಆತನ ತಾನು ಅವು ಬೋಡಿತ್ತೀನಿ ಅಂತ ಓಕೆ ಒಂಜಿ ವರ್ಕ್ ಇತ್ತೆ ಸ್ಟಾರ್ಟಿಂಗ್ ಮಲ್ಪನಾಗ ನಮ್ಮ ಒಂಜಿ ಪ್ಲ್ಯಾನ್ ಬರೋಡು ಆ ಪ್ಲ್ಯಾನಿಗೆ ನಮ್ಮ ಐಕ್ ಫುಲ್ ಸರೆಂಡರ್ ಅದು ಉಪ್ಕೊಡು ಅಪ್ಪಾಗ ಆ ಪ್ಲ್ಯಾನ್ ತನ್ನಾತಿಗೆ ಬರ್ಪು ನಾವು ಕ್ರಿಯೇಟಿವ್ ಪಂಪು ನಾವು ಪಂಡ ನಮ್ಮ ಐತಿ ಇನಿಮುಟ್ಟ ಮಲ್ತಿನಲ್ಲ ಕುಡೋರಿಯನ್ನ ನೆಟ್ಟಿ ಇಜ್ಜಿ ಇತ್ತು ಗೂಗಲ್ಡ್ ಇತ್ತಿನಲ್ಲ ಗೂಗಲ್ಡ್ ಎನ್ನ ವರ್ಕ್ ಇಜ್ಜಿ ಕಾಪಿ ಬಾಕಿ ತಗೊಂಡು ಅವು ಮಲ್ಪೇರು ಅವ ನಮ್ಮ ಕೊನೆ ಎಮ್ಮೆ ನಮ್ಮ ವರ್ಕ್ ಕಾಪಿ ಆತನ ನನಗೆ ಬಾಕಿ ತಗಲಿಲ್ಲ ಇನ್ಸ್ಪಿರೇಷನ್ ಜೇಪೇನ್ ಇತ್ತೆಲ್ಲ ಜೋಕ್ಲೆ ಮತ್ತು ಕಲ್ಪ ಒಂದಿಲ್ಲ ಜೋಕ್ಲಿಗೆ ಪಂಡೈತೆ ಲಾಕ್ಡೌನ್ ಮುಟ್ಟ ಎಂಕೊಂಜಿ 35 ಸ್ಟೂಡೆಂಟ್ ರೆಗ್ಯುಲರ್ ಬರೋಂದಿತ್ತೇರು ಅಂಚ ಎನ್ನ ಈ ಜೀವಮಾನೋಡ ಸಾಧಾರಣ ಒಂಜಿ 400-500 ಜನಕ್ಕೆ ಕಲ್ಪದುಪ್ಪೇನು ಪಂಡೈತೆ ಆ ಟೈಮು ಮುಟ್ಟ ಹಿಂಗೆ ರೆಗ್ಯುಲರ್ ಕ್ಲಾಸ್ ಮಲ್ತನಿತ್ತೆ ಆಯ್ದು ಬೊಕ್ಕ ಇತ್ತೆ ಏರಿಗೆ ಇಂಟ್ರೆಸ್ಟ್ ಉಂಡು ನಿಕ್ಲು ಬಲೆ ಎನ್ನ ಟೈಮ್ ಶೆಡ್ಯೂಲ್ಡ್ ಅಂಟುಂಡು ಪಂಡ ಬಿಸಿ ಉಪ್ಪೆ ನಿಕ್ಲ ಟೈಮ್ಗೆ ಬತ್ತದು ಎನ್ನಡ್ದು ಎಂಚಿನ ಆಪುನು ಏನು ಕಲ್ಪದು ಕೊರ್ಪೆ ನಿಕ್ಲ ಟೈಮ್ ಬಲೆ ಇತ್ತೆ ಯಾನು ರೆಗ್ಯುಲರ್ ಕ್ಲಾಸ್ ಇತ್ತೆ ಮಲ್ತಂಡ ಶನಿವಾರ ಇತ್ತೆ ಮಧ್ಯಾಹ್ನ 3 to 5 ಮಲ್ತೊಂದಿತ್ತೆ ಆ ಟೈಮಿಗೆ ಜೋಕ್ಲು ತಿಕ್ಕುಜೇರು ಬೊಕ್ಕ ಓಲಾಂಡ ಫ್ರೈಡೇ ಮೀನಿ ಎಕ್ಸಾಮ್ ಇತ್ತಂಡ ಮನದಾನಿ ಬರ್ಪುಜೇರು ಐತೆ ನಮ್ಮ ಜೋಕ್ಲನ್ ಕಾಪಾಡು ಆಪುನು ಐಕ್ ನಮ್ಮ ಕಾಪ್ ಬೇರೆ ಪುರ್ಸೋತಿಜ್ಜಿ ಆ ಟೈಮ್ ಇಂಕ್ ಟೋಟಲ್ ನೆಕ್ಕೆ ವರ್ಕ್ ಕೊರಡಾಪುನು ಅಪ್ಪಾಗ ನಿಕ್ಲು ಬಲೆ ನಿಕ್ಲಿಗಿಂಚಿ ನಾಲೆಜ್ ಬಿಟ್ಟು ಎನ್ನಡ್ದು ಆಪನತಿ ಅನ್ಕೊರ್ಪೆ ಖಂಡಿತ ಇತ್ತೆ ನಂಗೆ ಜೆ ಪಿ ಅನ್ನ ನಂಗೆ ಮೊಬೈಲ್ ಆನಿಮೇಷನ್ ಅದು ಪತ್ತನಾಡ ಪೂರ ಚಿತ್ರ ನಮ್ಮ ಇತ್ತೆ ಪೆನ್ಸಿಲ್ ಪತ್ತನಾಗ ಬಾರಿ ಕಮ್ಮಿ ಆಗ್ತಿರ ಇರ್ನ ಕಾಲಡಪ್ಪಗ ಮೊಬೈಲ್ ಒಬ್ಬರು ಆತ ಉಪ್ಪಂದು ಇಜ್ಜಿ ಅಪ್ಪಗ ಇಂಕ್ಲಿಗೆ ತಿಪ್ಪಿನ ಸ್ಲೇಟ್ದ ಒಂದು ಬಾಳಪ್ಪ ಒಂದು ಮರದಿತ್ತು ಚಾಕ್ ಅವು ಕಡ್ಡಿ ಅವು ತಿಕ್ಕೊಂದಿತ್ತು ಐದು ಬೊಕ್ಕ ನೆಕ್ಸ್ಟ್ ಲೆವೆಲ್ ಎಂಕ್ಲಿಗೆ ನಮ್ಮ ಈ ನೋಟ್ಸು ಬುಕ್ ಬೊಕ್ಕ ನಮ್ಮ ಪಾಠ ಪುಸ್ತಕಡು ಎಂಕ್ಲ ಎಂಚಿನ ಪೆನ್ಸಿಲ್ ಡ್ರಾಯಿಂಗ್ ಐಟ್ ಉಪ್ಪುಂಡೆ ಅಂಡ ಇತ್ತಂಡ ಎಂಕ್ಲಿಗಿತ್ತೆ ಒಂಜಿ ತೊಲೆ ಒಂಜಿ ಸಮಾಜದ ಅಂಡ ಒಂಜಿ ಇತ್ತಂಡ ಎಂಕ್ಲಿಗೆ ಬರ್ಪುನು ರಪ್ಪ ಪಿಕ್ಚರ್ ಬರ್ಪುನು ಎಂಕ್ಲಿಗೆ ಪಿಕ್ಚರ್ ಆ್ಯಪ್ ಬರ್ಪುಂಡು ಕಲ್ಪರ್ ಈಸಿ ಆಪುಂಡು ಇತ್ತೆ ಸ್ಟೋರಿ ನಿಕ್ಲು ಪಂಡ ಎಂಕ್ ಪಿಕ್ಚರ್ ಬರ್ಪುಂಡು ಇಂಚಾದುಪ್ಪ ಅಂಡು ಅಂಚ ಎಂಕ್ಲಿ ಆ ತೋಟಡ್ ಪೋಪ ಐನು ಎಂಕ್ಲು ಪೇಪರ್ಗು ಕನಪ ಅಂಚಾದು ಎಂಕ್ಲಿಗೆ ಪಂಡ ನೋಟ್ಸ್ ಬುಕ್ ಓದನ್ನ ಹಿಡ್ದು ಎಂಕ್ಲಿಗೆ ಇಂದು ಇತ್ತೆ ಜೋಕ್ಲಿಗಿಲ್ಲ ಅಂಚನೆ ತುಲೆ ಪಾಠ ಪುಸ್ತಕದ ಪದ್ಯ ಹಿಡ್ದು ಪಿಕ್ಚರ್ದ ಪದ್ಯ ಬೇಗ ಬರ್ಪುಂಡು ಪಂಡ ಇಂದು ನಾಲೆಜ್ ಇಂದು ಕಲ್ಪವನ್ನ ಹಿಡ್ದು ಕೇನ್ನ ಇಂದು ಜಾಸ್ತಿ ಇಪ್ಪುಂಡು ಅಂಚಾದವು ಅಂಚ ನಮ್ಮ ನೆಟ್ಟು ಪಂಡೈತೆ ಒಂಜಿ ಎಂಚಿನಾಂಡ ತೂಪೈತೆ ಓಲಾಂಡ ಪೋಪುನಾಂಡ ಆ ಸಿಚುವೇಶನ್ ನಮ್ಮ ಕ್ಯಾಮರಾಡ್ ಕ್ಯಾಚ್ ಹಾಪ್ಲಕ್ಕ ನಮ್ಮ ಕಣ್ಣು ಕ್ಯಾಚ್ ಆವೊಂದುಪ್ಪು ಐನು ಒಂಜೊಂಜಿ ಪಿಕ್ಚರ್ ಇಂಕ್ಲು ಉಲೈದೆತೊನ್ನು ಐನು ಯಾಪಾಂಡ್ಲ ಯೂಸ್ ಆಪುಂಡು ಅಪ್ಪಗ ಇಂದೇನು ಪೇಪರ್ ಕನಪ್ಪ ಓಕೆ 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 ಜೆ ಪಿ ಎನ್ ಒಂಜನೇ ಕ್ಲಾಸ್ ಯಾರು ಗಣಪತಿನ ಚಿತ್ರ ಬಂದಿನಿ ಎಂಕುಲು ಮಾತ ಎಲ್ಲಿಯ ಇಲ್ಲು ಮಿತ್ರ ಸೂರ್ಯ ಆಮೇಲೆ ಪಕ್ಕಿನ ಆಪುನು ಕೃತಿ ಮಲ್ಲ ಕಡಲ್ ಆತ ಮಾತ್ರ ಇಮ್ಯಾಜಿನೇಷನ್ ಇತ್ತೆದ ಜೋಕ್ಲೆಂಟ್ಲ ಮುಗಿದಿಜ್ಜ ಇತ್ತೆಲ್ಲ ಅವೇ ಬರೋದುಂಡು ಪಂಡ ನಮ್ಮ ಕಾಂಪಿಟೇಷನ್ಗೆ ಜಡ್ಜ್ ಆದ ಪೋಪ ಇತ್ತೆಲ್ಲ ಅವು ಬರೋದುಂಡು ಇತ್ತೆಲ್ಲ ಆ ಜೋಕ್ಲಿಗೆ ಅವು ಪರ್ವತ ಪಂಡ ಬರೈತಿಲಕ್ಕ ಪರ್ವತ ಆಯ್ತು ಮಿಡ್ಲೊಂದು ಸೂರ್ಯ ತೀರ್ಥ ನೀರು ಅವು ಬರ್ಪುಂಡೆ ಅವು ದೇವರ ಕೊರನ ವಿದ್ಯೆ ಅವು ಫಸ್ಟ್ ಬರ್ಪುಂಡೆ ಮಾತ ಜೋಕ್ಲಿಗೆ ಎಂಚಿನ ಬಂಡ್ಲೆ ಗುಡ್ಡೆ ಸೂರ್ಯ ಅದೇ ಪಕ್ಕಿರ ವಾಪನು ನೀರು ರಡ್ಡು ಕಂಗ್ ಕರೆಕ್ಟ್ ಕರೆಕ್ಟ್ ಜೆ ಪಿ ಎನ್ನ ಇಂಟ್ರೊಡಕ್ಷನ್ ಕೋರ್ನಗಲ ಕಡೆ ಪಂಡೆ ನಮ್ಮ ಕುಡ್ಲಾಡ್ ನಮ್ಮ ದಿನನಿತ್ಯ ಅಂಚಿಂಚು ಪೋಂದುಪ್ಪ ಭಾರಿ ಪೊರ್ಲ ಗಂಟೆದ ನಮ್ಮ ಅಲ್ಪ ಸರ್ಕಲ್ ಮಾತ ತಗೊಂಡುಪ್ಪ ಒಂದು
ಬಹುಶಃ ಆ ಸರ್ಕಲ್ ನಮ್ಮ ಈತ್ನಟ ಮಾತ್ರ ತೂತಿನಿ ಮಾತ್ರ ತಂದೆ ಆಯ್ತಾ ಪಿರೋದ ಕಲಾವಿದ ಏರ್ ಬಂದಿಂಗ್ ಮುರಾನಿ ಆಕಾಂಕ್ಷ ಬಂದು ಗೊತ್ತಾಯಿನಿ ಅಂಚಾದು ಅವು ಎಂಕ್ಲು ಸತ್ಯ ಗೊತ್ತಿಜಂಡ ಚೇಪೆನ್ನ ಇನಿ ಎಂಕುಲು ಆ ಬಳ್ಳಲ್ ಬಾಗುಡು ಪುಣಚಿನ ಕುಸ್ತಿದ ಒಂಜಿ ಸ್ಟ್ಯಾಚುದ ಅದನ್ನು ತುಲೆ ಅವು ಏರ್ ಬಾಂಡ್ಲೈತೆ ಬಳ್ಳಲ್ ಬಾಗ್ ಬಂದ್ಪುನ ಇರ್ತಲ್ಲ ಅಲ್ಲ ಕುಸ್ತಿದ ಒಂಜಿ ಇನ್ನೊಂದತ್ತ ಅಲ್ಪೊಲ್ಲೆ ಏರ ಗೊತ್ತಾಯ್ ಜನರು ನೋಡು ಮಾತ ಆ ಕಾನ್ಸೆಪ್ಟ್ ಎಂಚ ಪುಟ್ಟುಂಡು ಚೇಪೆನ ಲೋಕಯ್ಯ ಶೆಟ್ಟಿ ಸ್ಮಾರಕದ ಆ ಬಗ್ಗೆ ನೆನಪಿಗೋಸ್ಕರ ಆ ಸರ್ಕಲ್ನ ಮಲ್ತೀನಿ ಪಂಡ ಬಲ್ಲಾಲ್ ಬಾಗ್ದಾರು ಲೋಕಯ್ಯ ಶೆಟ್ಟಿ ಎಂದು ಕುಸಿದಾರಿತ್ತೀರು ಆ ಕಾನ್ಸೆಪ್ಟ್ ಒಂದಿತ್ತೆ ಮಾನಪಾಡು ಒಂಜಿ ಇಂದಾದು ಒಂಜಿ ಲೈಸೆನ್ಸ್ ಇತ್ತಿನರಿಗೆ ಅವು ತಿಕ್ಕೊಂಡು ವರ್ಕ್ ಆ ವರ್ಕ್ ಅಕ್ಲ ಥ್ರೂಟು ಎಂಕ್ ಬತ್ತೀನಿ ಆ್ಯಕ್ಚುಲಿ ಯಾನ್ ಮಲ್ತೀನಿ ಇಂದ ಪಂಡ್ರೆಲ್ಲ ಹಾಪುಜಿ ಪಂಡ ಕುಡೋರಿಯನ್ನ ಆರ್ಡ್ರನ್ನ ಯಾನ್ ಮಲ್ತೀನಿ ಎನ್ನ ವರ್ಕ್ ಉಪ್ಪು ಆಡ ಆಯ್ತ ಒಂಜಿ ಮಲ್ಪವನ ಒರಿಯುಲ್ಲೆ ಆಯ್ ಮಲ್ಪವನೆ ಈರ್ ಕಲಾವಿದೆ ಯಾನ್ ಕಲಾವಿದೆ ಯಾನು ವ್ಯಾಕ್ ಆ ಫ್ರೆಂಟ್ ಆರು ಉಪ್ಪೇರು ಅರ್ಧದ್ದು ಎಂಕ ಇಂದ ತಿಕ್ಕಿನಿ ಆ ತಿಕ್ಕಿನಕ್ಕೆ ಯಾನ್ ಒಂಜಿ ಆ ಮೀಡಿಯಾ ಯಾನ್ ಪಾಡ್ದಿ ಬೊಕ್ಕ ಎಂಕ ಅವು ಪಬ್ಲಿಸಿಟಿ ತಿಕ್ಕಂಡವು ಪಂಡ ಯಾ ಮಲ್ತೀನಿ ಯಾನಂದ ಐನು ಕೊಡೋರಿ ಯಾನ್ ಮಲ್ತಿನಿಂದ ನಾರ್ಮಲ್ ಎಂಕ್ಲು ಫೇಸ್ಬುಕ್ ಎಂಕ್ ಮೈನ್ ಒಂಜಿ ಎನ್ನನ್ನು ಈ ಲೆವೆಲ್ಗೆ ಕಲಿತೀನಿ ಫೇಸ್ಬುಕ್ ಒಂದು ಪನೋಲಿ ಪಂಡ ಎಂಕ್ಲಿಗೆ ತಿಕ್ಕಿನ ಮೀಡಿಯಾ ಅವು ಮಾತ್ರ ಎಂಕ್ಲ ಟೈಮ್ಡು ಐಟ್ ವರ್ಕ್ ಪಾಡೊಂದಿತ್ತ ಆ ವರ್ಕ್ನು ಕುಡೋರಿ ಟ್ರೋಲ್ ಮಾಡ್ತೆ ಅಪ್ಪಗ ಈ ಇತ್ತೆ ಆರ್ಟಿಸ್ಟ್ ಅಂಡ್ ಇಂದು ಬರ್ಪುಂಡತೆ ಕಲಾವಿದ ಅವು ಆರ್ಟಿಸ್ಟ್ ಅಪ್ಪಗ ಒರಿಗೆ ಕ್ರಿಯೇಟ್ ಮಾಡ್ತೀನಿ ಐಟ್ ಒಂದಿ ಸೈಡ್ ಯಾರನ್ನು ಫೋಟೋ ಪಾಡಿ ಕುಡೊಂಜಟಿ ಸರ್ಕಲ್ದ ಪಾಡ್ಯರು ಅಂಚಾದ ಅವು 10 ಜನಕ್ಕೆ ಗೊತ್ತಾಂಡು ವರ್ಕ್ ಇತ್ತೆ ವರ್ಕ್ ಆ ವರ್ಕ್ ಮಲ್ಪನಾಗ್ಲ ಅಂಚಾನೆ ಆಯ್ತು ಆತಿಗೆ ಒಂದು ಟೆನ್ಷನ್ ಉಪ್ಪುಂಡು ಎಂಕ್ಲಿಗೆ ಅವು ಪಿಕ್ಚರ್ ಕೊರ್ಪುನತ್ತು ಚಿತ್ರ ಕೊರ್ತಿನತ್ತೀರಿ ಕುಸ್ತಿದ ಅತ್ತೆ ಲೋಕಯ್ಯ ಶೆಟ್ಟಿದ ಆರ್ನ ಮೋನೆ ಮಲ್ಪುಗ ಪನ್ನಾಗ ಆರ್ನ ಮೋನೆದ ಅಲ್ಪ ಅಗತ್ಯ ಪಂಡ ಕುಸ್ತಿದ ಕಾನ್ಸೆಪ್ಟ್ ಬೋಡಿತೀನಿ ಅಂಚದು ಕುಸ್ತಿ ತಾರೆ ತಿರ್ಕ ಪಾಡ್ದೆ ಉಪ್ಪು ಅಂಚಿನ ಇಂಕ್ಲಿ ಕುಸ್ತಿದ ರೆಫರೆನ್ಸ್ ಇದತ್ತವನು ಬೊಕ್ಕ ಇಂಕ್ಲಿ ಆ ಪಿಕ್ಚರ್ ಅಂತೂ ಪೂಜ ಮಸಾಲ್ಸ್ ಸ್ಟಡೀಸ್ ಎತ್ತೆ ನಾನು ಮೈನ್ ಪನ್ಪನವೆ ಅನಾಟಮಿ ಸ್ಟಡೀಸ್ ಮಾತಿರಗ್ಲ ಬೋರ್ಡು ಅಪ್ಪಾಗ ಆ ಮಸಾಲ್ಸ್ ಅವಿನ ಮತ್ತು ಇಟ್ಟು ನಾರ್ಮಲ್ ಎಂಕ್ಲಿಗೆ ವಾ ಫರ್ಷನ್ ಇತ್ತಲ್ಲ ಕೈ ಎಂಚ ಬರ್ಪು ನಾವು ತಿಂಕ್ ಮಲ್ತದ ಎಂಕ್ಲು ಮಲ್ಪಡಾವು ಆ ನೆಟ್ಟು ಶ್ರಮ ಪಾಡ್ದು ಮಲ್ತಿನ ಮೂರ್ತಿ ಅವು ಭಾರಿ ಪೂರ್ಲು ಅವು ಏತು ವರ್ಷ ದುಂಬುದ ಗೊತ್ತುಂಡ ಅವು ಸಾಧಾರಣ 10 ವರ್ಷ ಕರಿದು ಪತ್ತೆ ಪಂಡ ಕುಡ್ಲಾಡಿತ್ತೆ ನೋಟೆಡ್ ಫಸ್ಟ್ ಇಂದ ಆತಿನ ಐಟ್ ದುಮ್ಮು ವರ್ಕ್ ಮಲ್ತಿತ್ತೆ ಆ್ಯಂಡ್ ಆ ವರ್ಕ್ ಪಬ್ಲಿಕ್ಗಿಂದು ದೀತೀನಿ ಅವು ಇತ್ತೆ ವಾ ಟ್ಯಾಬ್ಲೆಟ್ ಮಲ್ತಂಡಲ್ಲ ಮಲ್ತಿ ಬೊಕ್ಕ ಅಕ್ಲ ಪುದರ್ ಪಾಡುವೇರು ಅಂಚಿನ ಅವಕಾಶ ಎಂಕ್ಲಿಗೆ ತಿಕ್ಕಿಜ್ಜಾಣ್ ಇಂದು ತಿಕ್ಕಿನಿ ಆಯ್ದು ಬೊಕ್ಕ ಸ್ವಂತ ಮಲ್ಪೇರ್ ಶುರಾಯಿ ಬೊಕ್ಕ ಎನ್ನ ಪ್ರೊಫೈಲ್ ಬತ್ತಿನ ಅತ್ತಂದೆ ಆಯ್ದು ದುಂಬು ಯಾನು JP ಇಲ್ಲದು ಮಾತಿತ್ತೆ ಇತ್ತೆ ಪಬ್ಲಿಕ್ ಆದಿಲ್ಲ ದೇಪನಾಗ ಕಲ್ಲನ್ನು ಕೆತ್ತಂಡವು ಶಿಲೆಯನ್ನು ಕೆತ್ತನ ಶಿಲ್ಪಿ ಅಂಡ್ ಇಂಚಿನ ಕಾನ್ಸೆಪ್ಟ್ ಮತ್ತೊಂದು ಕಲಾವಿದೆಯನ್ನು ಸೃಷ್ಟಿ ಮನ್ಪುಂಡು ಅವು ಸೃಷ್ಟಿ ಮಲ್ಪೊಡಾಪುಂಡು ಇಜ್ಜೆನ್ನ ಕುಡೋರೇನಾಯ್ತು ವಾ ಇಂದಲ್ಲ ಒಂಜಿ ನೆಹೋರ್ನ ಅವಾರ್ಡು ಎಂಚಿನ ಮೂರ್ತಿ ಬರ್ಪುಂಡು ಆ ಫೋಟೋಸ್ ತಿಕ್ಕೊಂಡು ಆ ಫೋಟೋಕ್ಕೆ ತಕ್ಕ ಆರ್ನೇ ಅಂಚನೆ ಮಲ್ಪುನು ಈ ಕ್ರಿಯೇಟಿವಿಟಿ ಬರ್ಪುಂಡು ಪಂಡ ಸ್ಪೆಷಲ್ ಅದೇ ವರ್ಕ್ ತಿಕ್ಕೊಂಡೇ ಕ್ರಿಯೇಟಿವ್ ಆಡಿದ ಬೊಕ್ಕ ನೆಕ್ಸ್ಟ್ ಮಲ್ತೀನಿ ನಮ್ಮ ಮುಲ್ಪ ರಾಮಕೃಷ್ಣ ಕಾಲೇಜ್ ವಿವೇಕಾನಂದ ಮೂರ್ತಿ 15 ಫೀಟ್ದ ಮಲ್ತ ಕಾಲೇಜ್ ಗ್ರೌಂಡ್ ಇತ್ತೆ ಅಲ್ಪ ಇತ್ತಿನ ಮೂರ್ತಿ ಫೋಟೋಸ್ ಇತ್ತಿನ ಮೂರ್ತಿಗೆ ವ್ಯತ್ಯಾಸ ಉಂಟು ಅಲ್ಪ ಉಂತನ ಭಂಗಿ ಇತ್ತು ಒರಿ ಆರ್ಟಿಸ್ಟ್ ಆದಿತ್ತಿನ ಆಯ್ನ ಕ್ರಿಯೇಟಿವಿಟಿಯೇ ತೋರಿಸ್ಪವನು ವಿವೇಕಾನಂದರು ಆ ಟೈಮಿಡು ಇತ್ತದ ಆರ್ಟಿಸ್ಟಿಗೆ ಏರ್ಲ ತಿಕ್ಕಿದ್ದೀರು ಓಕೆ ಏರೆಗ್ಲ ತೂ ಏರ್ಲ ತಿಕ್ಕಿದ್ದೀರು ಅಪ್ಪಾಗ ಇಂಚನ ಮಲ್ಪನು 6 ಇಂಚ ಉಂಟು ಏರು 6 ಇಂಚಿನ ಆರ್ನ ಕುಂಟು ಇಂಚ ಉಪ್ಪು ಆ ಕುಂಟು ರಾತದ ನೆರಿ ಬೇತನ ಉಪ್ಪು ಆಂಡ ಅಯ ಮಲ್ಪುನು ಅಯ ಇಂಚನ ಉಪ್ಪುನು ಬಂಡ ಅಯ್ಯನ ಕ್ರಿಯೇಟಿವಿಟಿ ಅವು ಏರ್ಲ ಎನ್ನೂ ಜೇರು ನಮ್ಮ ತಿಂಕು ಮಲ್ಪನ ಅಂಚ ಈ ಜನ ಇಂಚ ತಿಂಕು ಮಲ್ತದ ಉಪ್ಪುನು ಇತ್ತೆ ಒಂಜಿ ದುಂಬುದ ಶಿಲಾ ಈಗ ಟೈಮದ ಹಿಡಿದು ಬೊಕ್ಕ ಬತ್ತಿನ ಶಿಲಾ ಮೂರ್ತಿ ಆದುಪ್ಪು ಒರೇ ಮಲ್ಪು ಎತ್ತೆ ಅಯ್ಯಗೆ ಲೆಕ್ಕಾಚಾರ ಉಪ್ಪುಜಿ ಅಯ್ಯನ ಕ್ರಿಯೇಟಿವಿಟಿ ಫಸ್ಟ್ ವರ್ಕ್ ಅಯ್ಯನ ಕ್ರಿಯೇಟಿವಿಟಿ ಅವು ಇಂಚನೇ ಬತ್ತನ ಪೊರ್ಲು ಅಯ್ಯನ ಕುಡೋರೆ ಲೆಕ್ಕ ಪತ್ತೊಂದು ಬೋಪೆ ಇಂಚ ಮಲ್ತನ ಇಂಚ ಆಪನೊಂದು ಬೊಕ್ಕ ಅವು ಪ್ಲಸ್ ಆದಿತ್ತೆ ಆಯಾ ತಾಳಮಾನ ಇಂದು ಮತ್ತ ಬತ್ತೀನಿ ಬೊಕ್ಕ ಇಂಚೆ ಪಂಡ ಇಂಚ ಮಲ್ತನ ಇಂಚ ಆಪುಂಡು ಅಪ್ಪಂಡ ಫಸ್ಟ್ ಕ್ರಿಯೇಟ್ ಮಲ್ತಿನ ಹೇಗೆ ಲೆಕ್ಕಾಚಾರ ಇತ್ತನ ಯಾನು ಥಿಂಕ್ ಮಲ್ಪ ನಾವು ಅಯ್ಯನ ಕ್ರಿಯೇಟಿವಿಟಿ ಫಸ್ಟಿಗೆ ಅಯ್ಯ ಲೆಕ್ಕಾಚಾರ ಇಜ್ಜ ಅಂದೆ ಅಪ್ಪಗೆ ಪುಸ್ತಕ ಅದು ತಾಳಮಾನ ಓಲ್ ಇಜ್ಜಿ
ಅಪ್ಪಾಗ ಅಯ್ಯ ಮಲ್ತೀನಿ ಫಸ್ಟ್ ವರ್ಕ್ ಅಯ್ಯನ ಥಿಂಕಿಂಗ್ ಇಂಚ ಬತ್ತನ ಮಾತ್ರ ಇಂಚ ಆಪುನುಂಡು ಅಪ್ಪಾಗ ಆ ವರ್ಕ್ ಅಂಚ ಬತ್ತಿನೆಟ್ಟು ಅವು ಇತ್ತ ಮುಟ್ಟ ಶಾಶ್ವತವಾದ ಪಂಡಾತುಲೆ ಶಿಲ್ಪಿಗಳ ದೇವರಗಳ ವ್ಯತ್ಯಾಸ ಇಜ್ಜಿಂದ ಪನ್ಪೇರು ದಾಯ ಪಂಡ ಶಿಲ್ಪಿ ದೇವರನ್ನು ತೋರಿಸ್ಪವನು ದೇವರು ಶಿಲ್ಪಿನ ತೋರಿಸ್ಪವನು ಕ್ರಿಯೇಟರ್ ಆರು ನಮ್ಮನ್ನು ದೇವರನ್ನು ಆ ದೇವರನ್ನು ತೋರಿಸ್ಪದಿನಿ ಯಾನು ರಡ್ಡು ಜನಕ್ಕೆ ವ್ಯಾಲ್ಯೂ ಒಂಜೆ ಆಯ್ತು ಆತ ಭಾರಿ ಬರಲು ಪಂಡ ಅತುಲೆ ಎಂಕ ಎನ್ನ ಗುರುವರಿ ಇರ್ಲೇರು ಆಧ್ಯಾತ್ಮಿಕ ಗುರು ಆರು ಎಂಕ ಇಂಚ ಪಂಡಿ ಪಂಡ ದೇವರಗಳ ಶಿಲ್ಪಿಗಳ ವ್ಯತ್ಯಾಸ ಇಜ್ಜಿದು ದೇವರು ಶಿಲ್ಪಿಗೆ ಕೈ ಮುಗಿಯೋರು ಶಿಲ್ಪಿ ದೇವರು ಕೈ ಮುಗಿ ಏನನ್ನು ಸೃಷ್ಟಿ ಮಾಡ್ತೀನಿ ದೇವರು ಆ ದೇವರೇನು ಸೃಷ್ಟಿ ಮಾಡ್ತೀನಿ ಯಾನು నీకు ఎక్కడ నుంచి మాత తూగొందులారు పిరోడు మాత బారి షోకుದ ಸೆಟಪ್ ಮಾತ ಒಂದು ಎಂಕಲ್ನ ಆ ವಿಡಿಯೋ ಪೊರ್ಲು ಬರೋಡು ಬಂದು ಎಂಕಲ್ ಬೇತಕ್ಲೆ ಹಿಡ್ತಕ್ಕಂಥ ದೀತಿನತ್ತು ಒಂದು ಮಾತ ಸೆಟಪ್ದ ಸೃಷ್ಟಿಕರ್ತೆಲ್ಲ ನಮ್ಮ ಜೆ ಪಿ ಅನ್ನೆ ನಮ್ಮ ಚೌತಿದಪ್ಪಗ ಮಾರನೇಮಿದಪ್ಪಗ ಅಷ್ಟಮಿದಾಗ ಮಾತ ಆ ಬಾರಿ ಶೋಕದ ಟ್ಯಾಬ್ಲ ಮಾತ ನಮ್ಮ ತೂಗೊಂದುಪ್ಪ ಆ ಟ್ಯಾಬ್ಲದ ಪಿರೋಡು ಬರೆದು ಪೇರು ಜೆ ಪಿಸ್ ಸ್ಪರ್ಶ ಆರ್ಟ್ಸ್ ಕೋಟೆಗಾರ್ ಬಂದು ಅಂಚಾದು ಆ ಕೇವಲ ನಮ್ಮ ಸರ್ಕಲ್ ಹತ್ತನ್ನ ಚಿತ್ರ ಮಲ್ಪನ ಮಾತ್ರ ಆತ ಜೆ ಪಿ ಅನ್ನೆ ಇದು ಮಾತ್ರ ಟ್ಯಾಬ್ಲೋದ ಸೃಷ್ಟಿಕರ್ತೆಲ್ಲ ನಮ್ಮ ಜೆ ಪಿ ಎನ್ ಒಂದು ಟ್ಯಾಬ್ಲೋದ ಅನುಭವ ಏತು ವರ್ಷದ ಜೆ ಪಿ ಎನ್ ಟ್ಯಾಬ್ಲದ ಅನುಭವ ಸಾಧಾರಣ ಒಂದು 25 ವರ್ಷದಿಂಚ ಯಾರನ್ನ ನೆಟ್ಟಿಲ್ಲ ಪಂಡ ಫಸ್ಟ್ ಮಲ್ತೀನಿ ಟ್ಯಾಬ್ಲೋಗೊಂದು ಮಲ್ತಿನ ವರ್ಕ್ ಆತು ನಮ್ಮ ಸೋಮೇಶ್ವರದ ದುಂಬು ಬ್ರಹ್ಮಕಲಶದ ಟೈಮ್ಡು ನಮ್ಮ ಶಿವನ ಮೂರ್ತಿ ಎತ್ತಿತ್ತೇರು ಅಪ್ಪಾಗ ನಮಕ್ಕೊಂಜಿ ಬೀರಿ ಗಣೇಶೋತ್ಸವ ಸಮಿತಿಗೆ ನಮಕ್ಕೊಂಜಿ ನಮ್ಮನೆ ಟ್ಯಾಬ್ಲೋ ಮಲ್ಪಗ ಪಂಡ ಬತ್ತನ್ ಪಂಡ ಅಪ್ಪಾಗ ಎಂಚಿನ ಮಲ್ಪುನು ಟ್ಯಾಬ್ಲೋ ಆಯ್ತು ದುಂಬು ಮಲ್ತಿದ್ದೆ ಆರ್ಟಿಸ್ಟ್ ಆದಿತ್ತೆ ಅಂಡ್ ಮೂರ್ತಿ ಮಲ್ತೊಂದಿತ್ತೆ ಅಂಡ್ ಆ ಕಾನ್ಸೆಪ್ಟ್ ಮಲ್ಪಡು ಇಂಚ ಮಲ್ಪಡು ನಾಲೆಜ್ ಇಜ್ಜಿ ಅಪ್ಪಾಗ ಬೇತಕ್ನ ತೂದು ಗೊತ್ತಾತಂದೆ ತೂದಿಲ್ಲ ನಮ್ಮ ಪಂಡ ಮೂಲತಃ ಏನು ಮುಲ್ಪನೆ ಪುಟ್ಟು ಬೆಳ್ತೇನೆ ಎತ್ತು ಎಂಕ್ಲು ಎನ್ನ 5ನೇ ಕ್ಲಾಸ್ಗೆ ನಾನು ಕುಡ್ಲ ಬತ್ತೀನಿ ನಾನು ಆಯ್ದು ದುಂಬು ಆಯ್ತ ಕಾನ್ಸೆಪ್ಟ್ ಮತ್ತೆ ಇಜ್ಜಂಡು ಆಯ್ದು ಬೊಕ್ಕ ಬತ್ತಿ ಬೊಕ್ಕ ನಮಕ್ ಟ್ಯಾಬ್ಲೋ ವಿನ್ ಬತ್ತ ತುಯರ್ ತಿಕ್ಕೊಂಡು ಎನ್ನ SLC ಅಂಡ್ ಬೊಕ್ಕ ನನ್ನ ಕುಡೊಂಜಿ ಎಂಕ್ಲಿಗೆ ಮಾಲಾಸ ಸ್ಕೂಲ್ ಆಫ್ ಆರ್ಟ್ಸ್ಗೆ ನಾನು ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಜಾಯ್ನ್ ಆದಿತ್ತೆ DMSದ ಕೋರ್ಸ್ ಮಲ್ತೆ ಡ್ರಾಯಿಂಗ್ ಆರ್ಟ್ ಮಾಸ್ಟರ್ ಕೋರ್ಸ್ ಮಲ್ತೆ ಆಯ್ದು ಬೊಕ್ಕ ನಮಕೊಂಜಿ ಪ್ಲಾಟ್ಫಾರ್ಮ್ ತಿಕ್ಕೊಂಡು ಪಂಡ ಆರ್ಟಿಸ್ಟ್ ಎನ್ನ ಕೂಡ ಎನ್ಕ್ಲ ಬ್ರಾಡ್ ಅದು ತಿಂಕ್ ಮಲ್ಪ ನಮ್ಮ ಅಪ್ಪಾಗ ಅಂಚ ನಿಂಕ ಮಲ್ತ ಒಂದು ಶಿವನ ಮೂರ್ತಿ ಮಲ್ಪಕ ಬಂದದ್ದು ಎಂಕ್ಲು ಫಸ್ಟ್ ಮಲ್ತೀನಿ ಅವು ಅಪ್ಪಾಗ ಅವು ಬೀರಿ ಗಣೇಶೋತ್ಸವ ಸಮಿತಿಗೆ ಆಯ್ತು ಪ್ರೊಸಿಷನ್ಗೆ ಮಲ್ತೀನಿ ಶಿವನ ಮೂರ್ತಿ ಆಯ್ದು ಬೊಕ್ಕ ನಮ್ಮಂಜಿ ಮೂರ್ತಿ ಮಲ್ಪಲ್ಲಿ ಎಂಜಿ ಕೆಪಾಸಿಟಿ ಬರ್ತದೆ ಅಪ್ಪಾಗ ಎಂಕ್ಲಿಗೆ ಆತ ಮಾತ ನಾಲೆಜ್ ಇಜ್ಜಿ ಐನ್ ಎಂಚಿನ ಪನ್ಪೇರು ಎಂಕ್ಲ ವರ್ಕ್ ಪೋಂದುಂಡ ಆತ ಆತೆ ನಮ್ಮ ಅಪ್ಪಾಗ ಇತ್ತದ ಲೆಕ್ಕ ಅವು ಎಂಚಾತನ ಮಾರೆ ಇಂದೆಂಚಾತ ಅವು ಎನ್ನ ಟಾಬ್ಲು ಅವು ಯಾಲ ಪಂಡ್ರೆ ಇಜ್ಜಿ ನಾವು ಪೋಂದುಂಡು ಆತೆ ಆತೆ ಒಂಜಿ ಖುಷಿ ನಮ್ಮ ಒಂಜಿ ಟ್ಯಾಬ್ಲು ಪೋಂದುಂಡು ಆತ ಅದು ಅವು ಎಂಕ್ಲಿಗೆ ಐಕ್ ಬೋರ್ಡೊಂದು ಮಲ್ತೀನಿ ಅತ್ತು ಆಯ್ತಾ ಕ್ರೆಡಿಟ್ ಇದೆ ಒಂದು ಮಲ್ತೀನಿ ಅತ್ತು ನಾರ್ಮಲ್ ಅದು ಮಲ್ತೀನಿ ಅತ್ತು ಒಂಜಿ ಚೇಸ್ ತಿಕ್ಕೊಂಡು ಚೇಸ್ಡ್ ಶಿವನ ಮೂರ್ತಿ ದಿಯ ಆಯ್ತು ಎದುರು ಒಂಜಿ ನಂದಿ ಮಲ್ತ ಆ ಅಪ್ಪಗ ಮೂಮೆಂಟ್ ಮಲ್ತೀನಿ ಅವು ನಂದಿದ ತಾರೆ ಆಡೋನು ಅವಿನ ಮಾತ ನಮ್ಮ ಪ್ಲಾನ್ ಅಪ್ಪ ಏರ್ಲ ಪಂಡು ಕೊರ್ಪಿನ ಆತ ಪ್ಲಾನ್ ತಿಂಕ್ ಮಲ್ತದ ಮಲ್ತೀನಿ ಆತೆ ಏರಿಗೆ ಎಂಕ್ ಐಕ್ ಬೋಡೋದು ಏನು ಕುಡೋರಿಯನ್ ಏನು ಗುರು ಒಂದು ಪನ್ಪಲೆಕ್ಕಜ್ಜಿ ಅವು ನಮ್ಮ ಕ್ರಿಯೇಟಿವಿಟಿ ಏನೋ ಸ್ವಂತ ಅನುಭವ ಏನು ಅವು ಫಸ್ಟ್ ಮಲ್ತೀನಿ ಕುಡೋರಿನ ತೂದು ಏನಪ್ಪಾಗ ಮೂಮೆಂಟ್ ಎಂಚ ಮಲ್ಪನ ಪಂಡ ಎಂಕ್ ನಾಲೆಜ್ ಇಜ್ಜಿ ಕುಡಿಯೋರಿನ ವರ್ಕ್ ನೊಟ್ಟಿಗೆ ಪೋತಿನೇ ಇಜ್ಜ ಆಡಿದ ಬೊಕ್ಕ ಒಂದು ಬತ್ತನ್ನು ಇಂಚ ಮಲ್ತನ ಇಂಚ ಹಾಪುಂಡು ಇಂಚ ಮಲ್ತಂಡ ಮೂಮೆಂಟ್ ಹಾಪುಂಡು ಬೊಕ್ಕ ಬೊಕ್ಕ ಆ್ಯಂಡ್ ಆಡಿದ ಬೊಕ್ಕ ಇತ್ತೊಂಜಿ ನಮ್ಮ ಚಿತ್ರದೊಂಜಿ ಕಾನ್ಸೆಪ್ಟ್ ಬೇತೆ ಟ್ಯಾಬ್ಲದೊಂಜಿ ಕಾನ್ಸೆಪ್ಟ್ ಬೇತೆ ಸರ್ಕಲ್ದೊಂಜಿ ಕಾನ್ಸೆಪ್ಟ್ ಬೇತೆ ಒಂದು ಮಾತ ಬೇತೆ ಬೇತೆ ವ್ಯತ್ಯಾಸ ಉಂಟು ಒಂಜೇಲಕ್ಕ ಊಲ ಒಂದು ಇಚ್ಚು ಇಜ್ಜಿ ಆಡಿದ ಬೊಕ್ಕ ಐತೆ ನಾರ್ಮಲ್ ಪಂಡ ಎನ್ನ ಬೊಳ್ಳಿ ಬಂಗಾರದ ಬೇಲೆಕ್ಲೆ ಬತ್ತೀನಿ ಎನ್ನ ಟ್ಯಾಲೆಂಟೆಡ್ ಬತ್ತೀನಿ ಅತ್ತೆ ನಾನು ಕಲ್ತದ್ದು ಬತ್ತೀನಿ ದೈವ ದೇವರನ್ನ ಮಾತ ಬೇಲೆಲ್ಲ ಮಾಡ್ತಾರೆ ದೇವರನ್ನ ಪಿರೋದ ಪ್ರಭಾವಳಿ ಆದುಪೋಡು ದೇವರನ್ನ ಕವಚ ಆದುಪೋಡು ಆಭರಣ ಆದುಪೋಡು ಬೊಕ್ಕ ದೈವ ದೇವರನ್ನ ಕಡ್ಸಲೆ ಆದುಪೋಡು ಅಣಿ ಆದುಪೋಡು ಮಾತ ಮಲ್ಪೆರೆ ಪಂಡ ಕೊಡು ಇಂದು ಎನ್ನ ಒಂಜಿ ವಿಶ್ವಕರ್ಮ ಜನಾಂಗಡ ಪುಟ್ಟಿನ ಅವು ಬ್ಲಡ್ ಅದು ಬತ್ತದು ಪೂಣು ಆ ನಾಲೆಜ್ ಇತ್ತಿನತ್ತಂದೆ ಎಂಕ್ ಬೇಲೆ ಮಲ್ತದ ಅನುಭವ ಇಜ್ಜ ಎಂಕ್ ಯಾನು ಕುಡೋರಿಗೆ ಸ್ಕೆಚ್ ಮಲ್ತ ಕೊರ್ದು
ಒಂಜಿ ಎಂಕ್ಲಿಡ ಬಳ್ಳಿ ಬೇಲೆದಕ್ಲಿ ಮಾತ ಪನೊಂದಿತ್ತೇರು ಇಂಚ ಸ್ಕೆಚ್ ಮಲ್ತದ ಕೋರು ಒಂದು ಅಪ್ಪಾಗ ಆ ಸ್ಕೆಚ್ ಅವು ಅಂಚತ್ತು ಇಂಚ ಮಲ್ಪಲೆ ಅಂಚತ್ತು ಇಂಚ ಮಲ್ಪಲೆ ಪಂಡದು ಅಂಚತ್ತು ಇಂಚ ಬೊಟ್ಲೆ ಪಂಡದು ಯಾನ್ ಐಕ್ ಕುಲ್ಲೊಂದಿನಿ ಅಯ್ಯೋ ಅಯ್ಯೋ ಆ ಕುಲ್ಲೊಂದಿನೆಟ್ಟು ಎನ್ನ ವರ್ಕ್ ನಾನು ಇಷ್ಟ ಅದು ಇಂಕ ವರ್ಕ್ ಕೊರಿಯರು ನಾನು ಈ ಸ್ವಂತ ಮಲ್ಪ ಮಾರೆ ಅಂದು ಬಂದೇರು ಅಂಚ ಅದು ಇಂಕ ಆ ವರ್ಕ್ ಪೀಸ್ ವರ್ಕ್ ಅದು ತಿಕ್ಕದಿತ್ತು ಅಕ್ಲ ಒಟ್ಟಿಗೆ ಏನು ಮಸ್ತ್ ವರ್ಷ ಮಟ್ಟ ಬೇಲೆ ಮಲ್ತೆ ಓಕೆ ಆ ಮಲ್ತಿನ ನಾಲೆಜ್ಡ್ ಇತ್ತೆ ಏನು ಸ್ವಂತ ಮಲ್ಪನ ಮಟ್ಟ ಎತ್ತದ ಪಂಡ ಎನ್ನ ಅವು ಯಾನು ಏರ್ನೊಟ್ಟಿಗೆ ಕಲ್ತಿದ್ದೀನಿ ಪಂಡ ಕಲ್ಪದೀನಿ ಬೇಲೆನ ಕಲ್ಪ ಅವನು ಎಂಕ್ಲಿ ಫಸ್ಟ್ ವರ್ಕ್ ಅವು ಕಲ್ಪ್ತದೇ ಎಂಕ್ಲಿ ಮಲ್ಪನು ಎಂಕ್ ಒಂದು ಎನ್ನ ಕೆಪಾಸಿಟಿ ಎನ್ನ ಆಂಕಾರ ಅಲ್ಲ ಪನೋಲಿ ಯಾನ್ ಪನ್ಪನು ವರ್ಕ್ ನಾನು ಕ್ರಿಯೇಟ್ ಮಾಡ್ತೀನಿ ಆ ವರ್ಕ್ನ ದೇವರೆಂದು ಎನ್ನಿ ಬೊಕ್ಕ ಅವು ಎಂಕ ಒಲಿದೀನಿ ಎಂಕ್ ಫಸ್ಟ್ ವರ್ಕ್ ಯಾನ್ ಯಾಪಲ ಗೊತ್ತಿಜ್ಜಂದೇ ಮಲ್ಪನು ಫಸ್ಟ್ ವರ್ಕ್ ಇನ್ನಿ ಮುಟ್ಟಲ್ಲ ಅಂಚನೆ ಇತ್ತೆ ಟ್ಯಾಬ್ಲೆಟ್ ವರ್ಕ್ ಮಲ್ತದುಪ್ಪೆ ಆ್ಯಂಡ್ ಫಸ್ಟ್ ವರ್ಕ್ ಓವಲ್ ಆವುಡ್ ಕಾನ್ಸೆಪ್ಟ್ ಅವು ಎನ್ನ ಫಸ್ಟ್ ವರ್ಕ್ ಓವೇ ವರ್ಕ್ ಆವಡು ಎನ್ನ ಫಸ್ಟ್ ವರ್ಕ್ ಐಟ್ ಒಂದು ಒಳ್ಳಿದ ಬೇಲೆ ಎನ್ನ ಬೇಲೆಡು ಒಂದೇ ಲೆಕ್ಕ ಕುಡೊಂಜಿ ಒಳ್ಳಿದ ಬೇಲೆ ಇಜ್ಜಿ ಅವು ಚೇಂಜಸ್ ಮಾಡ್ಬೇಕು ಓವೇ ಸ್ಕೆಚ್ ಆವಡು ಐಟ್ ಚೇಂಜಸ್ ಅವು ಎಂಕ ಕಲ್ಪವನು ಅವೇ ಪಂಡ ವರ್ಕ್ನ ಕಲ್ಪ ಒಂದು ಹೋಗ್ತದೆ ಇದು ಮಾತ್ರ ಪಾತೇರಿಕೆ ಏನು ಬೊಕ್ಕ ನಂಗೆ ಒಂದೊಂದು ಪರಮ ಸತ್ಯ ಪ್ರಯತ್ನ ಎತ್ತಣ್ಣ ಅಂಡ ಕೋಡಿ ಎತ್ತುಂಡೆ ಬೊಕ್ಕ ಆ ಇಂದು ಎಂಕ್ಲಿನ ಒಟ್ಟಿಗೆ ಉಪ್ಪುಂಡವು ಶಾಶ್ವತವಾದ ಅವು ಮತ್ತೆ ಎನ್ನಡ್ದು ಎನ್ನ ಬಾಲೆಗೆ ಬತ್ತುಪ್ಪು ಬಾಲೆಡ್ದು ಆಯನ ಬಾಲೆಗೆ ಬತ್ತುಪ್ಪು ಅವು ಕಂಟಿನ್ಯೂ ಪೋಪುನತ್ತಂದೆ ಅವು ಸ್ಟಾಪ್ ಆಪುಜು ಆ ಪ್ರಯತ್ನ ನೋಡಿ ಬೋಡ ಐತೆ ಕಾನ್ಸೆಪ್ಟ್ ಪಂಡ ಎತ್ತುಲೆ ಇತ್ತೆ ದುಂಬು ಮತ್ತು ಜಾತಿ ಇಂದು ದಾಯಿಗೆ ಮಲ್ತೇರಂತ ಕೇಂಡ ಈ ಟ್ಯಾಲೆಂಟ್ ಒರಿಪಾಯರ ಬೋಡೋದು ಮಾತ್ರ ಜಾತಿ ಮಲ್ತೀನಿ ಯಾನ್ ಇತ್ತೆ ಕುಡೊಂಜಿ ಒವ್ವ ಕಾಸ್ಟ್ ಆದುಪ್ಪು ಏನು ಒಲಾಂಡ ಮದ್ಮೆ ಅಂಡ್ ಬಾಲ್ಯ ಆದುಪ್ಪು ಆಪಾಗ ರಡ್ಡು ಟ್ಯಾಲೆಂಟ್ ಚೇಂಜ್ ಜೀನುಡು ಬರೋಡು ಪನ್ಪನು ಈ ಸೇಮ್ ಕಾನ್ಸೆಪ್ಟ್ ಸೇಮ್ ಕಾಸ್ಟ್ಡ್ ಮ್ಯಾರೇಜ್ ಆವಡು ಪಂಡ ಇತ್ತೆ ನೆನ್ನಡ್ದು ಸ್ಪೆಷಲ್ ಅದು ಎನ್ನ ಮಗೆ ಬಿಟ್ಟು ಜಕಣಾಚಾರ್ಯ ಅಂಚ ಶಿಲ್ಪಿ ಆದಿತ್ಯರ ಆಯ್ನ ಮಗಿ ಅರ್ನ ಮಗಿ ಆಡ್ದಲ್ಲ ಟ್ಯಾಲೆಂಟೆಡ್ ಅವು ಬೈ ಬರ್ತ್ ಆ ನಾಲೆಜ್ ಕಂಟಿನ್ಯೂ ಆದ್ಬೇಕು ಜೆಪಿ ನನ್ನ ಪಾತ್ರ ನಮ್ಮ ಜೆಪಿ ನನ್ನ ಮಗೆ ಮಿಸ್ಟರ್ ಜ್ಯೇಷ್ಠ ನಮ್ಮೊಟ್ಟಿಗೆ ಇದ್ದಾರೆ ಬಹುಶಃ ಸಾಮಾಜಿಕ ಜಾಲತಾಣ ಲಾಸ್ಟ್ ಟೈಮ್ ಒಂದು ಬಾರಿ ಮಲ್ಲ ಮಟ್ಟದ ವೈರಲ್ ಆದಿತ್ತೀರಿ ಜೆಪಿ ನೆಂಚನೆ ವೈರಲ್ ಆತೀರ ಅಂಡ ಅರ್ನ ಮಗೆಲ್ಲ ವೈರಲ್ ಆದಿತ್ತೀರಿ ಅವೇಂಚ ಬಲ್ಲಂಗ ಇದು ಇಂದು ನಮ್ಮ ಮಲ್ಲ ಮಂಡ್ಯ ಮಂದಿನ ಮಲ್ಲ ಮಂಡ್ಯ ಇಂದು ಎಲ್ಯ ಮಂಡ್ಯ ಮಂದಿನ ಎಲ್ಯ ಪಿಲಿತ ಮಂಡ್ಯ ಜ್ಯೇಷ್ಠ ನಮಸ್ಕಾರ ಎಂಜೋಲ್ಲರ್ಗೆ ಖುಷಿದ ನೀನು ಅಂದಿ ಜ್ಯೇಷ್ಠನ್ನಗೆ ಇರ್ನವಪ್ಪ ಜೆ ಪಿ ಅನ್ನೆ ಏತ್ ಇನ್ಸ್ಪಿರೇಷನ್ ಇರಿಗೆ ಇನ್ಸ್ಪಿರೇಷನ್ ಬಂಡ ಗುರುವೇ ಆರತಿ ఒక ಎಲ್ಲಪ್ಪನಾಗನೆ ಯಾನು ಬೇಲೆ ಅಂತಂದ್ಪನೆ ನೈಸ್ ಪೂರ ಮಂತೊಂದು ಇತ್ತೆ ಬೊಕ್ಕ ಗಣಪತಿ ಅನ್ಪನಾಗ ಯಾನ್ಲ ಹೆನ್ಪು ಬಂತು ಇತ್ತೆ ಅಂಚ ಓತೆ ಓಕೆ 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 ತೂಂದಿತ್ತಾರೆ ಬೇಲೆ ಮಾತ ಅಂದಿ ನಾನು ಎಂಕುಲು ಮಾತ ಮಲ್ಲ ಮಂಡ್ಯನ ಮಾತ ತೂಂದು ಪ್ರತಿ ಮಾರನೇ ವಿಧಪ್ಪಾಗ ನೆತ್ತ ಕಾನ್ಸೆಪ್ಟ್ ಬಗ್ಗೆ ದಾದ ಅಂತಾರೆ ಅವು ಪಂಡ ಯಾನು ಬೋರ್ ಆನಾಗ ಮಂದಿ ನಂದು ಬೊಕ್ಕ ಒಂದು ಟೈಮಿಗೂ ಅಂಬ ಬಂಡೇರಿಂದ ಪೋಸ್ಟ್ ಅನ್ಪೊಂದು ನೆಟ್ ಸೋಷಿಯಲ್ ಮೀಡಿಯಾ ಬೊಕ್ಕ ಪೋಸ್ಟ್ ನೆಕ್ಸ್ಟ್ ದಿನ ತೂನಾಗ ಫುಲ್ ವೈರಲ್ ಆಂಡ್ ಸೋಷಿಯಲ್ ಮೀಡಿಯಲ್ಲಿ ಫುಲ್ ವೈರಲ್ ಆಂಡ್ ಓಕೆ ಬೊಕ್ಕ ಆಯ್ ಬೊಕ್ಕ ಇಂದು ನ್ಯೂಸ್ ತಕ್ಕಲು ಬತ್ತೇರಿ ಇದು ಪಪ್ಪಗ್ಲ ಗೊತ್ತು ಜೀರ್ ಮಂದಿನ ಅಪ್ಪಗ ಗೊತ್ತು ಗೊತ್ತು ನ್ಯೂಸ್ ತಕ್ಕಲು ಬತ್ತೇರಿ ಬೊಕ್ಕ ಇಂಟರ್ವ್ಯೂ ಆಂಡ್ ಅವೆಲ್ಲ ಕೂಡ ವೈರಲ್ ಆಂಡ್ ಓಕೆ ಆರ್ಡರ್ ಬೇರೆ ಸ್ಟ್ಯಾಂಡ್ ಕೀ ಪಂಚಲಾಕ ಬರ ಬಂದಿತ್ತಾರೆ ಅಪ್ಪಗ ಸ್ಟಾರ್ಟಿಂಗ್ ಬಂಡ ಅಯ್ಯೇ ಕಾನ್ಸೆಪ್ಟ್ ಇದು ಒಂಜಿ ವರ್ಷ ದುಂಬು ದಸರಾಗ ಮಲ್ತಿತ್ತೆ ಅಯ್ಯ ಮಲ್ತದ ಪಪ್ಪ ಇಂದ ಯಾನು ಮಲ್ಪಾಡ ಪಂಡದು ಮಲ್ಪು ಎಂಕ್ಲ ಎಂಚ ಬರ್ಪುಣ ಐಗೆ ಒಂದು ಟಾಸ್ಕ್ ಕೊರ್ಲೆಕ್ಕ ಮಲ್ಪು ಒಂದು ಎಂಚ ಬರ್ಪುಣ ಒಂದು ಅಂಚ ಆ ಮಲ್ತಿನ ವರ್ಕ್ ಅಯ್ಯ ಫೇಸ್ಬುಕ್ ಪಾಡ್ದಿತ್ತೆ ಅಪ್ಪಗೆ ಏರ್ಲ ತೋತಿಜಿ ಆ ವರ್ಕ್ ಪೋಸ್ಟ್ ಮಾಡ್ತೀನಿ ಒಂದು ವರ್ಷ ಬೊಕ್ಕ ಅಪ್ಪಗ ಅವು ಮೀಡಿಯಾಡ್ ವೈರಲ್ ಆದ ಸಾಧಾರಣ ಏಳೆನ್ಮ ಚಾನಲ್ ದಾಖಲೆ ಬತ್ತೇರು ಒಂಚ ಅದು ಆರ್ಡರ್ ಬರ್ರೆ ಸುರಾಂಡು ಇತ್ತೆ ಆಯನ ಕೆಪಾಸಿಟಿ ಪಂಡ ಆಯ ಇತ್ತೇನೆ ಕಲ್ಪನಾ ಒಟ್ಟಿಗೆ ಉದ್ಯೋಗ ಮಾಡ್ತಾರೆ. ಅಯ್ಯೋ ಅಯ್ಯೋ ಸೂಪರ್. ಬಹುಶಃ ನಂಕಲ ಈ
ಪಿಲಿತ ಕೀ ಪಂಚ್ಬೋಡು ಅತ್ತ ನಮ್ಮ ಕಾರ್ದೆದ್ದರು ಪಿಲಿತ ಇಂಚಿನ ದೀವೋಡು ಬಂದಿತ್ತು ನಾನು ನಮ್ಮ ಜ್ಯೇಷ್ಠ ನನ್ನ ನಂಬರ್ ಸ್ಕ್ರೀನ್ ದಲ್ಲಿ ಬರೋಂದುಪ್ಪುಂಡು ದಯಮತ್ತದ ಜ್ಯೇಷ್ಠ ಅನ್ನಗೆ ನಿಕಲು ವಾಟ್ಸಪ್ ಅಂಪ್ಲೆ ಅತ್ತ ನನ್ನ ಕಾಲ್ ಮನ್ಪುಲೆ ನಮಕ್ ಬೋಡ ನಿಂಚಿತನ ಕೀ ಪಂಚಿನ ಅತ್ತ ನಾನು ನಿಂಚಿತೆ ದೆತೊಂದು ಅರವಿಂದ ಮಲ್ಲ ಮಟ್ಟದ ಸಪೋರ್ಟ್ ಮೂಲಕ ಮಾತೆಲ್ಲ ತುಳುವೆರ್ಲ ಈ ಸರ್ತಿ ಅಲ್ಲ ಕಾನ್ಸೆಪ್ಟ್ ಉಂಡೆ ಬೇತೆ ಈ ಸರ್ತಿ ಬಣ್ಣ ಅವನುಂಡು ಓಕೆ ಓಕೆ ಆಲ್ಕೋನಿ ಮಂಡೆ ಓಕೆ ಹಾಂ ಹಾಂ ಅವತ್ತೆ ಮೋಡ್ ಪಡ ಆಯ್ತು ಪೂರ ವರ್ಕ್ ಈರೆ ಪೊಪ್ಪ ಐಕೆ ದಾಲ್ ಕೈ ಮಾಡ್ರಿ ಟಾಸ್ಕ್ ಕೊರಿಬೊಕ್ಕ ಅವ ಅಯನೆ ಮಲ್ಪುಡು ನಮ್ಮ ಕಾಲಿ ತಿದ್ದವನ ಅಂಚ ಮಲ್ಪು ಇಂಚ ಮಲ್ಪು ಒಂದು ಗೈಡೆನ್ಸ್ ಕೊರ್ಪುನ ತಂದೆ ಬೊಕ್ಕ ವರ್ಕ್ ಅಯನೇ ఆయన ಕೈಟೆ ಬರೋಡು ಒಂದು ನಮ್ಮ ಒಂದು ಉಪ್ಪುನ ಆಯಗೆ ನಾಲೆಜ್ ತಿಕ್ಕೋಡು ಆ ನಾಲೆಜ್ ತಿಕ್ಕಂಡ ಮಾತ್ರ ಆಯ್ತ ತಪ್ಪು ಗೊತ್ತಾಂಡ ಮಾತ್ರ ಸರಿ ಮಲ್ಪರ ಅಪ್ಪು ತಪ್ಪು ಗೊತ್ತೇ ಅಯನೇ ಮಲ್ತಿನೇ ಸರಿ ಪಂಡ ಅವು ಅಯನ ನಾಲೆಜ್ಗೆ ಆತೆ ಉಪ್ಪುಂಡು ನಮ್ಮ ಕಣ್ಣಿಗೆ ಈರ್ನ ಕಣ್ಣಿಗೆ ಅಂತ ತಪ್ಪು ತಿಕ್ಕೊಂಡು ಅಯ್ನ ಆಯ್ಡ ಪಂಡ ಮಾತ್ರ ಆಯಗೆ ತಿದ್ದೇರೆ ಅಪ್ಪು ಅಂತಂದ್ರೆ ಎಂಕ ಓ ఆయన ಇಂದು ಸರಿ ಇಜ್ಜಿ ಇಂದು ಸಮ ಮಲ್ಪು ಒಂದು ಪನ್ಪೆ ఆయన ಅಯ್ಯ ಮಲ್ಪೆ ಅವು ಅಯ್ಯಗ ಪ್ಲಸ್ ಆದ ಪೋಪುನಾತೆ ಅದೆತ್ತೊಂದು ಮುಂಚಿನ ಆ ಕೆಪಾಸಿಟಿ ಬೋರ್ಡ್ ಬೊಕ್ಕ ಆತೆ ತಾಳ್ಮೆಡು ಅಯ್ಯ ಕಲ್ಪೋಡು ಅವು ಆ ಪಂಡಿನೇನು ಆಂಕಾರಡ್ ಇಜ್ಜಿ ಅವು ಯಾನೆ ಮಲ್ತಿನಿ ಸರಿ ಪಂಡ ಅವು ನೆಕ್ಸ್ಟ್ ಸ್ಟೆಪ್ ರೀಚ್ ಆಯ್ರ ಆಪುಜಿ ಅವು ತಪ್ಪುನು ತಿದ್ದುದು ಪೋಂಡ ಕೂಡ ಸ್ಟೆಪ್ ದಿಯರ ಆಪುಂಡು ಇಜ್ಜಂಡೆ ಆ ಪಂಡ್ಲ ಬೋರ್ರೆಲ್ಲ ಸಾಧಿಸು ಖಂಡಿತ ಓಕೆ ಹಿಂಗ ನಮ್ಮ ಜೆಪಿನ ಮಂದಿನ ಮಂಡೆ ಆರಾಮಾಗಿ ಜಾಗೃತಿ ತೆರಬೀಗ ನಂಕವೇ ಇತ್ತ ನವಭಾರತ್ ಸರ್ಕಲ್ ಇಡ್ಲ ಬಾರಿ ಶೋಕದೊಂಜಿ ಪ್ರತಿಮೆ ನಾವು ತೂತ ಅವು ಏರ್ನ ಪ್ರತಿಮೆ ಜೆಪಿನ ಅವು ಮಂಜೇಶ್ವರ ಗೋವಿಂದ ಪೈ ಇಂದು ಆರ್ನ ರಾಷ್ಟ್ರಕವಿ ಗೋವಿಂದ ಪೈ ಆರ್ನ ಮೂರ್ತಿ ಮಲ್ತೀನಿ ಅವನ್ ಪೇಪರ್ ಓದನ ಪೇಪರ್ ಓದಿ ನಂಚಿನ ಅವು ಮೂಲತಃ ಆಯ್ತ ಅವು ಇತ್ತೆ ಮಲ್ತೀನಿ ಬ್ರಾಸ್ಡ್ ಬ್ರಾಸ್ ಪಂಡ ಅವು ಎರಕದ ಮೂರ್ತಿ ಅವು ಆಯ್ತ ಮೂಲ ಬಿಂಬ ಮಣ್ಣುಡು ಮಲ್ತದ ಕೊರ್ನಿ ಆನ್ ಓಕೆ ಐಡ್ದು ಬೊಕ್ಕ ಪ್ರೊಸೀಜರ್ ಅವು ಬೇತೆ ಉಂಡು ಅವು ಪಂಡ ಎಂಕ್ಲು ಮೋಲ್ಡ್ ಮಲ್ತುಕೊಂಡ ಆಯ್ತ ಅಚ್ಚದೆತ್ತದು ಕೂಡ ಐನು ಎರಕಗ್ ಕನ್ವರ್ಟ್ ಆಗ್ತದೆ ಓಕೆ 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 ಅಂಚ ಆ ಮೂಲ ಮೂರ್ತಿದ ಕಾನ್ಸೆಪ್ಟ್ ಏನು ಸೂಪರ್ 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 ದಯಪನ ಇತ್ತೆಗ್ಲ ಒಂಜಿ ಅಲ್ಪ ಕುಲ್ದು ಪೇಪರ್ ಓದಿಲ್ಲ ಕನ್ನಡ ಅವು ಅವೆಲ್ಲ ಅಂಚನೆ ಬ್ರಾಸ್ಡ್ ಇತ್ತೆ ನಾರ್ಮಲ್ ಬ್ರಾಸ್ಡ್ ಒಂಜಿ ಸ್ಪೆಷಲ್ ಅದು ಅವೇ ಕಲರ್ ಒಂದು ಉಪ್ಪುಂಡು ಪಾಲಿಶ್ ಅದು ಎಂಕ್ಲ ಐಟ್ ಕಾನ್ಸೆಪ್ಟ್ ಮಲ್ತೀನಿ ಪಂಡ ಐಟ್ಲ ಮಲ್ಟಿ ಬೋರ್ಡ್ ಒಂದು ಒಂದೇ ಕಲರ್ ಅಂಡಲ್ಲ ಐಟ್ಲ ಕಲರ್ ವೇರಿಯೇಷನ್ ಬೋರ್ಡ್ ಒಂದು ಇತ್ತೆ ಪೇಪರ್ ಅವು ಮಲ್ತ ಅವು ಬ್ರಾಸ್ದ ಶೀಟ್ ಟೋಟಲ್ ಇದು ಮಲ್ತೀನಿ ಅಡ್ದು ಬೇಕು ಮೂರ್ತಿಲ್ಲ ಅಂಚನೆ ಐಟ್ ಕುಜಲ್ದ ಕಲರ್ ಅದು ಉಪ್ಪಾಡು ಮೊನೆದ ಕಲರ್ ಉಪ್ಪಾಡು ಅವು ಚೇಂಜಸ್ ಉಂಡು ಐಟ್ ಆ ಕಲರ್ ಚೇಂಜ್ ಮಲ್ಸಿನ ಪಂಡ ಈ ಥಿಂಕ್ ಮಲ್ತದ ಪಂಡ ಐಡ್ದಿಲ್ಲ ಒಂಜಿ ಸ್ಪೆಷಲ್ ಅದು ಉಪ್ಪಾಡು ಜನಕ್ಲಿಗೆ ರೀಚ್ ಆಪು ನಾವು ಪಕ್ಕ ಇನ್ನು ನಾರ್ಮಲ್ ಮಾತಾ ಮೂರ್ತಿದ ಲೆಕ್ಕ ಇಜ್ಜಿ ಅಪ್ಪಗ ರೀಚ್ ಆಪುಂಡು ಈ ಚಾನಲ್ದ ಮುಖಾಂತರ ಎಂಕಲ್ನ ಒಂಜಿ ಸ್ವಾರ್ಥದ ಪಾತ್ರ ಅನ್ನೋದು ಪ್ರತಿಯೊಂದು ನಮ್ಮ ಪ್ರತಿಮೆ ತೂದುಪ್ಪು ಅತ್ತಂಡ ಒಂಜಿ ಆ ಶಿಲ್ಪ ತೂದುಪ್ಪುವ ಒಂಜಾತ ಸರ್ಕಲ್ ತೂದುಪ್ಪುವ ಒಂಜಾತ ಬೇತೆ ಬೇತೆ ನಮ್ಮನೆದ ಕಣ್ಣಿಗೆ ತೋಜುನ ಅಂಚಿತನ ಪ್ರತಿಮೆ ನಮ್ಮ ಸೃಷ್ಟಿ ಮಾಡಿ ತುಪ್ಪುವೇರು ಕೇವಲ ನಂಗೆ ಪ್ರತಿಮೆ ಮಾತ್ರ ತೋಜುನ ಅತ್ತ ಅಂದೆ ಆಯ್ತಾ ಪಿರೋಡು ಪುಂಚಿತನ ಕಲಾವಿದನ ಪುದರ್ ಓಲ್ಲ ಇನಿ ಮುಟ್ಟ ಬರೀತೀಜಿ ಅಂಡ ನನ್ನರ್ದು ಬೊಕ್ಕ ಅಂಡಲ ವಾಣೊಂಜಿ ಪ್ರತಿಮೆ ಸೃಷ್ಟಿ ಆಯ್ಬೊಕ್ಕ ವಾಣೊಂಜಿ ಸರ್ಕಲ್ ಆಯ್ಬೊಕ್ಕ ದಯಮಂತದೊಂಜಿ ಸೈಡ್ ಆಂಡಲ ಆ ಕಲಾವಿದನೊಂಜಿ ಪುದರ್ ಅಲ್ಪ ಉಪ್ಪಾಡು ಯಾವನಾಗ ದುಂಬುದ ಪೀಳಿಗೆಗ್ಲ ಆ ಪುದರ್ ಏಪಗ್ಲ ಅಜ್ಜರ ಮರವಾದುಪ್ಪುನು ನಮ್ಮ ಕುಡ್ಲದ ಪಿಲಿನಲಿಕೆದ ಐಕ್ಲ ಅವಂಜಿ ನಮ್ಮ ಪಿಲಿದ ಮಂಡೆ ಅಂದೆ ಬಂದ ಮಿಥುನ್ ರೈ ಆರ್ನ ಆರ್ಡರ್ಡ್ ಆಯ್ತಾ ಈ ಪಿಲಿನಕ್ಕೆ ವಿನ್ನರ್ಸ್ ನಕ್ಲೆಕ್ಕ ಕೊರಪು ನಂಚಿನ ಮೊಮೆಂಟು ಬೊಕ್ಕ ಅಲ್ಪ ಸ್ಪೆಷಲ್ ಗೆಸ್ಟ್ ಅದು ಬರ್ಪಿರತ್ತೆ ಅಕ್ಲೆಗೆ ಕೊರಪು ನಂಚಿನ ಮೊಮೆಂಟು ಮಾತ ಏನು ಮಾಡ್ತಾನೆ ಹರ್ಭಜನ್ ಸಿಂಗ್ ಗುರ್ತೀರಿ ಹರ್ಭಜನ್ ಸಿಂಗ್ ಸುನಿಲ್ ಶೆಟ್ಟಿ ಬೊಕ್ಕ ಮತ್ತೆ ಗೆಸ್ಟ್ ನಕ್ಲಿಗೆ ಮಸ್ತ್ ಜನಕ್ಕೆ ಕೊಡ್ತೇನೆ ಓಕೆ ಪುನೀತ್ ರಾಜ್ಕುಮಾರ್ಗಳು ಒಂದು ಇರ್ನ ಲೆಕ್ಕಡ ಗಿಫ್ಟ್ ಹೋಗ್ತೀನಿ ಪಂಡ ಅವು ಶೈನ್ ಶೆಟ್ಟಿನ ಗಲ್ಲಿ ಕಿಚನ್ದ ಒಂದು ಕಾನ್ಸೆಪ್ಟ್ ಇತ್ತಂದತ್ತೆ ಆ ನೆಟ್ ಯಾರ್ನ ನೆಕ್ ಏರ್ ಗೆಸ್ಟ್ ಬರ್ಪೇರು ಆರ್ನ ಮೊಮೆಂಟು ಆರಿಗೆ ಮೊಮೆಂಟ್ ಯಾರು ಮಂತು ಕೊರ್ಪುನು ಅಂಚಾದ ಪುನೀತ್ ರಾಜ್ ತೀರ್ಪಪ್ಪನ 14 ದಿನ ದುಂಬದಾನ ಆರಿಗೆ ಲಾಸ್ಟ್ದ ಮೊಮೆಂಟು ತೆಕ್ಕಿನಿ ಅನ್ನ ಅಂಜಿ ಆರು ಪಂಡೇರು ಪಂಡ ಆಯ್ದು ಬೊಕ್ಕ ಆರು ಅಂಥ ದಿನ ತೀರ್ಪು ಏರು ಆಯ್ದು ಬೊಕ್ಕ ಆಯ್ತು ನೆಕ್ಸ್ಟ್ ಇಯರ್ ಆರ್ನ ಮಿಸ್ಸೆಸ್ಗ್ಲ ಕೊಡಂಜಿ ಯಾನ್ ಮಲ್ತೀನಿ ಅಂಚಿನ ಅವಳ ಕಾನ್ಸೆಪ್ಟ್ ಅಂಚನೆ ಸ್ಪೆಷಲ್ ಅದು ಯಾನ್ ನಿನ್ನೊಟ್ಟಿಗೆ ಒಳ್ಳೆ ಪಂಡದು ತೋರ್ಸ್ಪರ ಅಂಚೆ ಒಂಜಿ ಆಡಿಸಿ ನೋಡು ಬೀಳಿಸಿ ನೋಡು ಗೊಂಬೆ ಒಂಜಿ ಐತಮಿತ್ತು ಕೂಡ ಪುನೀತ್ ರಾಜ್ಕುಮಾರ್ ಪುದಾದು ಬತ್ತದು ಕುಲ್ ಲೆಕ್ಕ ಒಂದು ಕಾನ್ಸೆಪ್ಟ್ ಮಾಡ್ತಾರೆ ಓಕೆ ಅಂಚ
ಓಕೆ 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 ಎಂಚ ಇತ್ತನಲ್ಲ ಯಾ ನಿನ್ನೊಟ್ಟಿಗೆ ಉಪ್ಪೆ ಪಂಡದು ಒಂದು ಕಾನ್ಸೆಪ್ಟ್ ಅಂಚಿನ ಅಂಚಿನ ಅಂತ ಇದು ಮಾಡ್ತಕೋರಿ ಜೆ ಪಿ ಎನ್ ಸ್ಪೆಷಾಲಿಟಿ ದಾದಗೆನ್ನಾಗ ಪ್ರತಿ ಒಂಜಿಲ ಡಿಫ್ರೆಂಟ್ ದಾಯಪ ನಾವು ಬೇತು ವಾ ಪಿಕ್ಚರ್ ವಾ ಗೂಗಲ್ ನಂಗೆ ತುಯರ್ ತಿಕ್ಕಂದವ ಸ್ಕೆಚ್ ದಾಯಪ ಅರ್ನ ಒಂಜಿ ಕಲ್ಪನೆ ಮಾತ ಮುಲ್ಪ ತೂವೊಂದು ಕೆಲವು ಫೋಟೋಸ್ ಸ್ಲೈಡ್ ಆವೊಂದು ನಮ್ಮ ಮಾತ ಪ್ರತಿ ಒಂಜಿಲ ಅರ್ನ ಕಲ್ಪನೆ ಆಯ್ತು ಒಟ್ಟಿಗೆ ಮಿಸ್ಸಸ್ ಇಂಡಿಯಾದ ಒಂಜಿ ಕಾಸ್ಟ್ಯೂಮ್ ತುದಿತ್ತ ಜೆ ಪಿ ಎನ್ ಮಿಸ್ಸಸ್ ಇಂಡಿಯಾ ಇಂಡಿಪೆಂಡೆಂಟ್ ಅಂದು ಒಂಜಿ ಕುಡ್ಲದ ಒಂಜಿ ಡಾಕ್ಟರ್ ಲೇರು ಆರೆಗ್ಲ ಅಂತಾನೆ ಅವ್ರು ಬರ್ತದೆ ಇಂಡಿಯಾದ ಟ್ರೆಡಿಷ್ನಲ್ ಒಂಜಿ ಕಾನ್ಸೆಪ್ಟ್ ಬೋರ್ಡು ಅವು ಇಂಡಿಯನ್ ಬಾಕಿದ ದೇಶಕ್ಕೆ ತೋರ್ಸ್ಪಾವಡು ಅಂಚಿನ ಒಂಜಿ ಕಾಸ್ಟ್ಯೂಮ್ ಬೋರ್ಡ್ ಒಂದು ಅಂಚ ಆಯ್ತು ಒಂಜಿ ಪ್ಲ್ಯಾನ್ ಮಲ್ತದ್ದು ಕೊಡ್ದಿತ್ತೆ ಆರ್ಲ ಮಿಸ್ಸಸ್ ಇಂಡಿಯಾ ಇಂಡಿಪೆಂಡೆಂಟ್ ವಿನ್ನರ್ ಆದಿರ್ಲೇರು ಅಂಚ ಆ ಬೆಸ್ಟ್ ಕಾಸ್ಟ್ಯೂಮ್ ಅವಾರ್ಡ್ಲ ಆ ಬೈದು ನಾವು ಓಕೆ ಅಂಚ ಅದು ಅಂಚಿನೊಂದು ಕೊಡೊಂಜಿ ಎಲ್ಲ ಜವನಿಗೆ ಒಂಜಿ ಮಲ್ತದ ಕೋರಿ ಅವು ನಮ್ಮ ಬೇರು ವಾಮಂಜೂರ್ ಆರ್ನ ಮಗನ ತ್ರೋಟು ಆರ್ನ ಮಗನೊಟ್ಟಿಗೆ ರಾಹುಲ್ನ ಒಟ್ಟಿಗೆ ಒಂಜಿ ಮಾಲೆ ಬತ್ತಿತ್ತೆ ಎಲ್ಲ ವಿನ್ನರ್ ಆದಿರ್ಲಿ ಕಾನ್ಸೆಪ್ಟ್ ಇಂಡಿಯನ್ದ ತೋರ್ಸ್ಪಾವಡು ಮತ್ತು ಆರಿಗೆ ಮಲ್ತಿನ ಕಾನ್ಸೆಪ್ಟ್ಲ ಅಂಚನೆ ನಮ್ಮ ತರೆ ಆಪಲ ಅಂಚನೆ ಕಾಶ್ಮೀರದ ಲೆಕ್ಕ ಉಪ್ಪೋಡು ಪಂಡದ ಆ ಕಾನ್ಸೆಪ್ಟ್ ಬೊಕ್ಕ ಆಯ್ತು ಪಿರವು ನಮ್ಮ ಸ್ಪೆಷಲ್ ಅದು ಕೊನಾರ್ಕದ ಚಕ್ರ ತೋರ್ಸ್ಪಾಯ ನಮ್ಮ ಅವು ಪ್ರಭೆ ಆ ಟೈಮಿಂಗ್ಸ್ ತೋರ್ಸ್ಪಾವ ಅಂಚಿನ ಪ್ರಭೆ ಬೊಕ್ಕ ದೇವಿನ ಕ್ಯಾರೆಕ್ಟ್ರ್ ಶಿಲ್ಪ ಕಲಾ ಶೈಲಿ ಇಟಿ ಡ್ರೆಸ್ ಶಿಲ್ಪ ಶೈಲಿ ಎಂಚ ಒಂಜಿ ಒಂದು ಉಪ್ಪುಂಡ ಡ್ರೆಸ್ ಉಪ್ಪುಂಡ ಆ ಒಂದು ಕಾಸ್ಟ್ಯೂಮ್ ಅವು ರೆಡಿ ಮಲ್ತದ್ದು ಕೈಟ್ ಒಂಜಿ ಕೈಟ್ ದೇವಿನ ಸ್ವರೂಪಕ್ಕೆ ತಾವರೆ ಬೊಕ್ಕ ಮಾತಾ ವಿಷಯಡ್ಲ ಮಂಗಳಾವಡು ಬಂದ ಶಂಕನ ಒಂಜಿ ತೋರ್ಸ್ಪ ಶಂಕ ಒಂಜಿ ಕೈಟ್ ಶಂಕ ಬೊಕ್ಕ ಭಾರತ ಮಾತೆಗೂ ಒಂಜಿ ಸಿಂಹ ವಾಹನ ಉಪ್ಪುಂಡು ಆ ವಾಹನ ಭಾರತ ಮಾತೆ ಸಿಂಹದ ಇಂದು ಬೊಕ್ಕ ನಮ್ಮ ರಾಷ್ಟ್ರೀಯ ಪಕ್ಷಿ ನವಿಲ್ದ ಇಂದು ಕಾನ್ಸೆಪ್ಟನ್ನು ನವಿಲ್ ಬತ್ತದು ಆಯ್ತ ಬೀಲಮುಟ್ಟ ಒಂಜಿ ಕಾನ್ಸೆಪ್ಟ್ ಶಿಲ್ಪಕಲಾ ಶೈಲಿಡೆ ಒಂಜಿ ತೋರ್ಸ್ಪಾದಿ ನೀವು ಬಹುಶಃ ನಮ್ಮ ದೇಶದ ಪ್ರಧಾನಿ ನರೇಂದ್ರ ಮೋದಿಗ್ಲ ಜೆ ಪಿ ಎನ್ ಇಲ್ಲದ ಗಿಫ್ಟ್ ಹೋತನು ಅವೇ ಅವು ಒಂಜಿ ಅಚಾನಕ್ ಅದು ನಮ್ಮ ಈ ಇಲೆಕ್ಷನ್ದ ಕ್ಯಾಂಪೇನ್ಗೆ ಬತ್ತಿನ ಟೈಮ್ಡ್ ಗಣೇಶ್ ಕಾರ್ಣಿಕ್ಗೆ ಜಸ್ಟ್ ಏನೋ ಮಗೆ ತೋರ್ಸ್ಪೇನ ಒಂಜಿ ವರ್ಕ್ನು ತೋರ್ಸ್ಪಾದಿತ್ತೆ ಮೋದಿನ ಒಂಜಿ ಪೆನ್ಸಿಲ್ ಸ್ಕೆಚ್ ಮಲ್ತಿತ್ತೆ ಮಲ್ತೀನಿ ಪೊಕ್ಕಡೆ ಏನ ಸ್ಟಡಿಗೆ ನಾವು ಮಲ್ತೊಂದು ಉಪ್ಪೆ ಅಂಚ ಅದು ಮಲ್ತಿನೇನು ಆರಿಗೆ ತೋರ್ಸ್ಪಾದು ಇನ್ನೇನು ಫ್ರೇಮ್ ಪಾಡ್ದಿಲ್ಲಿ ಯಾಪಗಂಡು ಒಂಜಿ ಯೂಸ್ ಆವೊಂದು ಬಂಡೀರು ಅಂಚ ಅಪ್ಪಗ ಮೋದಿ ಇಡೆಗೆ ಕ್ಯಾಂಪೈನ್ಗೆ ಬತ್ತಿತ್ತೇರು ಆ ಒಂದು ಬಂದಾಗ ಜಸ್ಟ್ ನಮ್ಮ ಆರು ಪಂಡಿನ ಒಂಜಿ ಪಾತ್ರೆಗೆ ಬೋಡಾದು ಆರು ಪಂಡೀರು ಕನಲೆ ತೂಕ ಪಂಡೀರು ಆಪ ನಡು ಅಂಚ ಕುಡ್ಲದ 25 ಆರ್ಟಿಸ್ಟ್ ನಕ್ಲನ ಒಂಜಿ ಎಕ್ಸಿಬಿಷನ್ ಇತ್ತನು ಸಿಲೆಕ್ಟೆಡ್ ಆರ್ಟಿಸ್ಟ್ನ ಐಟ್ ಇಂಬೇನ ಒಂಜಿ ಇಮ್ಮೇನ 5ನೇ ಕ್ಲಾಸ್ಡು ಇತ್ತೆ ಆಯ್ನ ಅಪ್ಪಗ ಒಂಜಿ 10 ವರ್ಷ ಆದ ಉಪ್ಪಾಯಿಗ ಆ ವರ್ಷಡ್ 25 ಆರ್ಟಿಸ್ಟ್ ನಕ್ಲನ ಇಟ್ಟು ಇಂಬೆ ಮಲ್ತಿನ ಆಟದ ಒಂಜಿ ಸೆಲೆಕ್ಷನ್ ಆಂಡ್ ಆಜಿ ಆಟನ ಅಕ್ಲು ಕೊನಪೇರೆಂದು ಇಂದು ಆ ಆಜಿ ಆಟಡ್ ಈ ನಮ್ಮ ಮಗೆ ಜ್ಯೇಷ್ಠನಲ್ಲ ಆಟ ಒಂಜಿ ಪಂಡ ಎಂಕ್ಲೆಗ್ ಒಂಜಿ ಹೆಮ್ಮೆ ಐತೋಟಿ ನಮ್ಮ ಮಾಜಿ ಮುಖ್ಯಮಂತ್ರಿ ಯಡಿಯೂರಪ್ಪ ಆದಪ್ಪು ಅತ್ತಂಡ ಬಸವರಾಜ ಬೊಮ್ಮಾಯಿ ಆದಪ್ಪು ಅಕ್ಲೆಗ್ಲ ಮೇರು ಜೆ ಪಿ ಎನ್ ಮಂದಿನ ಚಿತ್ತಿನ ಕಲಾಕೃತಿನ ಉಡುಗೊರೆ ಅದು ಕೊರದಿತ್ತೇರು ಅವರ ಭಾರಿ ಖುಷಿತ ವಿಷಯ ನಂಗೆ ಐತೋಟಿಗೆ ಕುಡಂಜಿ ಭಾರಿ ಕ್ರೇಜ್ ಉಂಟು ಜೆ ಪಿ ಎನ್ನಾಗ ಆರು ಫೋಟೋ ಪ್ರೇಮಿ ಒಂಜೊಂಜಿ ಯಾರನ್ನ ಲುಕ್ ಕೊಡು ಕ್ಯಾಪ್ಚರ್ ಮಾತ ಬಂತೊಂದು ಪೋರಿ ಎಂಕುಲು ನೆಟ್ಲ ತೂಪೇರು ಇನ್ಸ್ಟಾಗ್ರಾಮ್ ಉಂಡು ಫೇಸ್ಬುಕ್ ಪೂರ ಇರಗ ಹೊಯ್ತೊಂಜಿ ಮರಲು ಉಂಡು ಪಂಡ ತಲೆ ನಮ್ಮ ಆ್ಯಪಲ್ಲ ಆರ್ಟ್ ಮಲ್ಪುವ ನಮ್ಮನೆ ಆರ್ಟ್ ಆಪ್ನ ಒಂದು ಕಾನ್ಸೆಪ್ಟ್ ಏನೊಂದು ಸಡನ್ ಅದು ಬತ್ತೀನಿ ಇಂಕ್ ನಮ್ಮ ವಿಶ್ವಕರ್ಮ ಕಲಾ ಪರಿಷತ್ತಿನ ಒಂದು ಪ್ರೋಗ್ರಾಮ್ ಆಪ್ನ ವರ್ಷಗಳು ಅಂಚ ಅಲ್ಪ ಎಂಕ್ಲೊಂದು 10 ಜನ ಲೈವ್ ಆರ್ಟ್ ದಕ್ಲ ಟೀಮ್ ಉಂಡು ಎಲ್ಲೇ ಟೀಮ್ ಮಲ್ಲ ಪುದರ್ ಪೋತಿನ ಅಂಕ್ಲತ್ತು ಎಂಕ್ಲು ಪ್ರೋತ್ಸಾಹ ಆಗ್ಬೋದು ನಿಕ್ಲ ಮಲ್ಪೋಡು ಪಂಡದ ನಮ್ಮ ಒಂಜಿ 10-15 ಜನ ಉಳ್ಳೇರು ಐಟ್ ಸಿಲೆಕ್ಟೆಡ್ ಏರಿಯಾಗೆ ಬರ್ರೆ ಆಪುನು ಅಕ್ಲೆಗೆ ಒಂದು ಕಾನ್ಸೆಪ್ಟ್ ಕೊರ್ಪುನು ಆ ಸರ್ತಿ ಕುಂಭಮೇಳದ ಒಂದು ಕಾನ್ಸೆಪ್ಟ್ ಕೊರ್ದಿತ್ತ ನಿಕ್ಲಿಗೆ ಒವ್ವು ಆಪುಂಡು ಐನು ಮಲ್ಪೋಡು ಒಂದು ಕುಂಭಮೇಳದ ಟೋಟಲ್ ಇತ್ತೆ ಅಕ್ಟಿ ಪೋವಂದಿನ ಅಕ್ಲಿಗೆ ಮುಲ್ಪ ತೋರ್ಸ್ಪಾವಡು ಕುಂಭಮೇಳದ ಒಂದು ಕಾನ್ಸೆಪ್ಟ್ ತೋರ್ಸ್ಪಾವಡು 10 ನಿಮಿಷದ ಉಲ್ಲ ಎಂಕ್ಲು ಮಲ್ತು ತೋರ್ಸ್ಪಾವಡು ಒಂದು ಕಾನ್ಸೆಪ್ಟ್ ಕೊರ್ನಿ ಆಯ್ತಾ ಒಂದು ಲೀಡರ್ ಒಂದು ಏನನ್ನು ಸೆಲೆಕ್ಟ್ ಮಲ್ದಿತ್ತೇರು ಅಂಚ ಯಾನು ಮಾತಾಡ್ಲಿಕ್ಕೆ ಕೊರ್ದಾಂಡ್ ಯಾನ್ ಇಂಚಿನ ಮಲ್ಪುನು ಮಾತಾಡ್ಲಿಕ್ಕೆ ಪ್ಲಾನ್ ಕೊರ್ದಾಂಡ್ ಇನ್ನು ಮಲ್ಪ್ಲೆ ಅವು ಮಲ್ಪ್ಲೆ ಅಂದ್ರೆ ಪಂಡದಾಂಡ್ ಎಂಕ್ ಕಾನ್ಸೆಪ್ಟ್ ಇಜ್ಜಿ ಯಾನ್ ಇಂಚಿನ ಮಲ್ಪುನ ಎಂಕ್ ಗೊತ್ತಿಜ್ಜಿ ಅಪ್ಪಾಗ ಯಾನು ಒಂದು ಎನ್ನದಿತ್ತೆ
ಒಂಜಿ ದಾದಾಂಡ ಮಲ್ಪುಗ ಸ್ಪೆಷಲ್ ಅದು ಮಲ್ಪುಗ ಯಾನು ಓಲ್ ಅಂಚನೆ ಐತೆ ನಾರ್ಮಲ್ ಲೈವ್ ಆರ್ಟ್ ಮಲ್ಪನಕ್ಲೆ ಸ್ಕೆಚ್ ಪಾಡ್ದಿಂದ ಮತ್ತೆ ಮಲ್ಪಿರು ಅಂಡ್ ಯಾನು ಫ್ರೀ ಹ್ಯಾಂಡೇ ಮಲ್ಪುನು ಲೈವ್ ಆರ್ಟ್ ಫ್ರೀ ಹ್ಯಾಂಡ್ ಎಂಕ್ ಪ್ರಾಕ್ಟೀಸ್ಲ ಮಲ್ಪುಜಿ ದಾಲೇಜಿ ಆನ್ ದಿ ಸ್ಪಾಟ್ ದಾದಾಂಡೆ ಬತ್ತಂಡು ಅವು ಮಲ್ಪುನು ಆತೆ ಐತೆ ಈ ಒಂದು ಕಾನ್ಸೆಪ್ಟ್ ಕೊಂಡ ಐಕ ತಕ್ಕ ಯಾನ್ ಎಂಚಿನ ಪ್ರಿಪರೇಷನ್ ಉಪ್ಪುಜಂಡ అయిన స్పాటెడ్ అప్పగానే ఎన్నును అప్పగానే మలుపును ಎಲ್ಲೇ ಪೆನ್ಸಿಲ್ ಕೆಚ್ಚವುದಲ್ಲ ಪಾಡ್ದಲ್ಲ ಮಲ್ಪುಜೇನು ಲೈವ್ ಆಟದ ಕಾನ್ಸೆಪ್ಟ್ ಅವೆ ಈರಾಗ ಸ್ಪೆಷಲ್ ಅದು ತಿಕ್ಕೊಡಂಡ ಆ ಸ್ಪಾಟೆಡೇ ಅವಡು ಅಂಚದು ಯಾಂದಾದ ಮಲ್ತೆ ಪಂಡ ಯಾನು ಅಲ್ಪದ ಅಕ್ಕಾಡದೊಂದು ಕಲರಿಂಗ್ ತೋರಿಸ್ಪಾಯ ಬ್ಯಾಕ್ಗ್ರೌಂಡು ಅಲ್ಪ ಅಗ್ನಿಕುಂಡ ಅಲ್ಪ ಇಂದು ನಮ್ಮ ಅಗೋರಿನಕ್ಲ ತ್ರಿಶೂಲ ಅವಿನ ಮಾತು ಒಪ್ಪುಂಡು ಅವು ಮಾತ ಮಲ್ತದು ಎಂಕೆ ಯಾನು ಕಲರ್ ಮಲ್ತೊಂಡೆ ಎಂಕೆ ಯಾನ್ ಕಲರ್ ಮಲ್ತೊಂದು ಯಾನ್ ಆ ಕ್ಯಾನ್ವಾಸ್ ಇದ್ರೆ ಯಾನೇ ಪೇಂಟಿಂಗ್ ಆಗಿ ಯಾಪಲ ಆರ್ಟಿಸ್ಟ್ ಯಾಪಲ ಆಪುಜಿ ಅಂಚ ಯಾನೇ ಆರ್ಟ್ ಆಪುನ್ ಪಂಡ ಆ ಒಂದು ಕಾನ್ಸೆಪ್ಟ್ ಬಂದದು ಯಾನೇ ಅಗೋರಿ ಲೆಕ್ಕ ಅದು ಯಾನೇ ಆ ಪೇಂಟಿಂಗ್ ಅವು ಮಸ್ತ್ ಇನ್ನಾದಿತ್ತು ಸೊಲ್ಮೆ ಪಂಡ ನಮ್ಮ ಆಪಲ ಒರಿನ ಎದುಕೊಂಡು ಅಂಚಿನ ಕೈ ಮುಗಿಯನ ಎಂದು ಕಾನ್ಸೆಪ್ಟ್ ಸೊಲ್ಮೆ ಪಂಡದು ನಮ್ಮ ಪಾಡ್ನ ತಿಲಕ ಒಂಜಿ ಆ ತಿಲಕದ ಎಂದು ಒಂಜಿ ವ್ಯಕ್ತಿ ತಿಲಕ ಪಾಡ್ಲೆಕ್ಕ ಒಂಜಿ ಆರಾಮಡುಪುನೆ ಒಂಜಿ ರೆಸ್ಟ್ ಡೊಲ್ಲೆ ಅವು ಒಂಜಿ ನಮ್ಮ ಬಾಲ್ಯದ ಲೆಕ್ಕ ಅಮ್ಮ ಬಾಲ್ಯ ಮೇನ್ ಬಾಲ್ಯದ ಲೆಕ್ಕ ಅಮ್ಮ ಕುಲ್ಲದ ಬಾಲ್ಯನ ತಟ್ಟು ಲೆಕ್ಕ ಪ್ಲಾನ್ ಮಾಡ್ತಾನೆ ಈ ಊರ್ದ ಬಾಲೆ ಈರು ಈ ಮಧುನು ಅಮ್ಮ ಈ ತುಳುನಾಡ್ದ ಅಪ್ಪೆ ಈರೇನು 11 ದಿನ ಲೆಕ್ಕ ಪ್ಲಾನ್ ಮಾಡ್ತಾರೆ ಅಯ್ಯಯ್ಯೋ ತುಳುನಾಡ್ದ ಬಾಲ್ಯ ಅದೇ ಉಪ್ಪವರಿಗೆ ಅಂತೆ ಈರೆಗ್ ನಮ್ಮ ಪರವಾದ ಸೊಲ್ಮೇಲ್ ಒವ್ವೇ ಪ್ರಿಪರೇಷನ್ ಇಜ್ಜಂದೆ ಕಾಲಿ ಒಂಜಿ 2 ನಿಮಿಷ ಉಳ್ಳಾಯಿನ ಅನಿಚಿತ್ನ ನಮ್ಮ ಸೊಲ್ಮೆದ ಬಾರಿ ಪೊರ್ಲಗಡ್ಡದ ಕಲ್ಪನೆ ನಮ್ಮ ಜೆ.ಪಿ. ಅನ್ನ ನೋ ವರ್ಡ್ಸ್ ನಿಮ್ಗೆ ಬೋರ್ಡು ಫ್ರೇಮ್ ಪಾಡ್ದೀಪ ನಮಗೆ ಖಂಡಿತ ಖಂಡಿತ ಬಹುಶಃ ಪ್ರತಿಯೊಂಜಿ ವ್ಯಕ್ತಿಗಳೊಂಜಿ ಶಕ್ತಿ ಬಂದುಪ್ಪುನ್ಗೆ ಜೆ.ಪಿ. ಅನ್ನ ಪ್ರತಿಯೊಂಜಿ ದೈವ ದೇವರನ್ನ ನಂಬುವ ದೈವನಾಗಿ ತುಳುನಾಡು ಉಪ್ಪುನ ದೈವ ದೇವರನ್ನ ಕಲೆ ಕಾರ್ಣಿಕಡು ಮಾತ್ರ ಈರು ನಮ್ಮನ ಚಿತ್ರನ ಶಕ್ತಿ ಒಂಜಿ ವರ್ಕ್ ಬರ್ಪುಂಡು ನಿತ್ಯಾನಂದ ಸ್ವಾಮಿನ ಫಸ್ಟ್ ವರ್ಕ್ ಒಂಜಿ ಬತ್ತೀನಿ ಇಂದು ಎಂಕ್ ಒಂಜಿ ವಾರಡು ಒಂಜಿ ನಿತ್ಯಾನಂದ ಸ್ವಾಮಿ ಮೂರ್ತಿ ಬೋರ್ಡು ಎಂಕ್ಲು ಒಂಜಿ ಗುರುಲ್ಲೇರು 6 ಕೇಂಡೀರು ಎಂಕ್ ಮಲ್ತುಕೋರಲ್ಯ ಎಂಕ್ ಆ ಟೈಮ್ಡು ಬೇಲೆಲ್ಲ ಇತ್ತನ್ನು ಬಿಜಿ ಇತ್ತೆ ಒಂಜಿ ಗುರು ಪಂಡಿ ಬೊಕ್ಕ ಆಪುಜಿನ ಪಂಡ್ರೆ ಆಪುಜಿ ಅಂಚಾದ ಯಾನೊಂಜಿ ನಿತ್ಯಾನಂದ ಸ್ವಾಮಿನ ಮೂರ್ತಿ ಎಲ್ಲೆ ಮೂರ್ತಿ ಆ ಮಲ್ತು ಕೊರ್ದಿತ್ತೆ ಅವೇನು ಪ್ರತಿಯೊಂದು ಆಕಾಂಕ್ಷದ ಪಾತ್ರನಾಗ ಉಲ್ಲೇಖ ಮಾಡ್ತಾ ಇತ್ತೆ ಆ ಬಿರೇಲ್ದ ತಿನ್ನಡ ಉಗುರ್ದ ಒಂಜಿ ಡೀಟೇಲ್ ವರ್ಕ್ ಮತ್ತು ಈರು ಮಲ್ಪನ ಇರ್ತಲ್ಲ 6 ಮಲ್ಪ ನೀರ್ನಾಗ ಅವೇ ಕಾನ್ಸೆಪ್ಟ್ ಯಾರು ಮಲ್ತಿನತ್ತವು 6 ಮಲ್ಪವನು ಇತ್ತೆ ತುಲೆ
ಆ ಮೂರ್ತಿ ಎನ್ನಡೆಗೆ ಉಪ್ಪುನಾಗ ಆರ್ಡ್ರ್ ಕೊರ್ತಿನಕ್ಲೆ ಇನ್ನು ಮುಟ್ಟ ಅವು ದೆತ್ತೊಂದು ಕೊನ್ನತಿಜೆ ಇರುತ್ತೆ ಆ ಮೂರ್ತಿ ಎನ್ನಡೇನೆ ಉಂಡು ಯಾನು ದುಂಬು ಕಮರ್ಷಿಯಲ್ ಅದು ಸೈಡ್ಗೆ ದಿತ್ತೆ ಆ ಕೊಡೋರಿನ ಆರ್ಡ್ರ್ ಒಂದು ಈ ಗುರುಕುಲನ ಮಾತ ಬತ್ತು ಬನ್ನು ಇಜ್ಜಿ ಈ ಮೂರ್ತಿ ನಿನ್ನನ್ನು ಬಡ್ದು ಪೋಪುಜಿ ಒಂದೇ ಆ ಮೂರ್ತಿ ಎನ್ನನ್ನು ಬಡ್ದು ಪೋಪುಜಿ ಎನ್ನ ಗುರುಕುಲ ಬಂಡೇರು ಇಲ್ಲವಾ ಇದು ನಿನ್ನನ್ನು ಹುಡುಕಿಕೊಂಡು ಬಂದ ಮೂರ್ತಿ ಅದು ನಿನ್ನ ಹತ್ರ ಬಿಟ್ಟು ಅದನ್ನು ಪೂಜೆ ಮಾಡು ಐದು ಬೊಕ್ಕ ಐನ್ಯಾನು ಅಂಚಿನ ಒಂದು ಪ್ಲೇಸ್ ದಿಯೆ ಇದು ಗುರುವಾರ ಪಂಡ ನಿತ್ಯಾನಂದ ಸ್ವಾಮಿ ಪಂಡ ಪೂಜೆ ಮಾತ ಇಂಕ್ಲಿಗೆ ಮಲ್ಪ ಒಂದು ಇತ್ತಿನಾರ ಹತ್ತು ಆ ಕಾನ್ಸೆಪ್ಟೇ ಬೇತೆ ಆರ್ನ ಜೀವನ ಚರಿತ್ರೆ ತುಂಡಲ್ಲ ಆರ್ನ ಕಾನ್ಸೆಪ್ಟೇ ಬೇತೆ ಮಾತ ಗುರುಕುಲ ಲೆಕ್ಕ ಹತ್ತು ಒವುಲ ಬೊಡ್ಸಿ ಪಂಡದ ಖಾಲಿ ಒಂದು ಕಾಷಾಯಡ್ ಮಾತ್ರ ಇತ್ತಿನಾರ ಒವುಲ ಇಜ್ಜಿಯಾರೆಗ್ ಪ್ರಕೃತಿ ದೇವೇರು ಆ ಕಾನ್ಸೆಪ್ಟ್ ಇತ್ತಿನಾರು ಆರು ಅಂಚಾದ ಆ ಗುರುಕ್ಲಂಕಿ ಇಷ್ಟ ಆದ ಈ ಗುರುಕ್ಲು ಮತ್ತು ಪಂಡೇರು ಇಲ್ಲ ನಿನ್ನನ್ನು ಇದು ಬಿಟ್ಟು ಹೋಗೋದಿಲ್ಲ ಪಂಡಿ ಬೊಕ್ಕ ಐಕೊಂದು ಮೂಲ ಒಂದು ಸ್ಥಾನ ಕೊರಿಯೆ ಆಯ್ನು ಪೂಜೆ ಮಲ್ಪಿದ್ದಾನೆ 10 ಜನ ಬರ್ರೆ ಶುರು ಮಲ್ತೇರು ತೂವೇರೆ ಶುರು ಮಲ್ತೇರು ಎನ್ನ ಪ್ರಾರ್ಥನೆ ಆ ಒಂದಿತ್ತೇನೆ ನಲ್ಲ ಇರ್ನ ಕೈಟ್ ನಿತ್ಯಾನಂದ ಸ್ವಾಮಿಲ್ನ ಒಂಜಿ ಅನುಗ್ರಹ ಇಪ್ಪಾಡು ಯಾನು ಒಂಜಿಕೆ ಏನು ಜೇಪೆನ್ನ ಈತ್ ಮಾತ ಮಲ್ತಾರ ಆ ಸರ್ಕಲ್ ಅದು ಪತ್ತು ನಾನು ಬೇತೆ ಪ್ರತಿಮೆ ಅದಕ್ಕೂ ಈ ಕಲಾವಿದನಿಗೆ ಒಂಜಿ ಉಪ್ಪುಂಡೆ ಒಂಜಿ ಖುಷಿ ಎನ್ನ ಪುದರ್ ಓಲಾಂಡ ಉಲ್ಲೇಖ ಆವಡ್ ಬಂದು ಓಲ್ಲ ಉಲ್ಲೇಖ ಆಯ್ಜಿನ ಬೇಜಾರಾಬ್ ಜನಿಕ್ಲಿ ಬೇಜಾರು ಮಲ್ಪೈತೆ ಅಂಚಿನ ಬೇಲೂರ್ದ ಶಿಲ್ಪಿ ಜಕಣಾಚಾರಿ ಮಲ್ತನಲ್ಲ ಆರ್ನ ಪುದರ್ ಒಲ್ಲ ಬರೆದೀತಿಜೇರು ಎನ್ನ ಕಾಲ ಆಯಿ ಬೊಕ್ಕ ಎನ್ನ ಪುದರ್ ಬರು ಏರ್ನ ಅಪಗನೆ ಬರಡು ಪಂಡು ಅವು ಎನ್ನ ಸ್ವಾರ್ಥ ಆಪುಂಡು ಯಾನು ಮಲ್ತಿನ ವರ್ಕ್ ಶಾಶ್ವತ ಅದು ಅವು ಕೂಡ ಯಾಪ ಆಪುಂಡು ಈ ಸಮಯಡೆ ಆವಡೊಂದು ಇಜ್ಜವು ಎನ್ನ ಒಂದು ಟೈಮ್ ಉಪ್ಪುಂಡು ಆ ಟೈಮಿಗೆ ಎನ್ನ ಪುದರ್ ಮಿತ್ತು ಬರ್ಪುನ ತಂದೆ ಇತ್ತೆ ಎನ್ನ ಲೆಕ್ಕ 100 ಜನ ಉಪ್ಪೇರು ಮಾತರ್ನ ಬೇಲೆ ಎನ್ನ ಲೆಕ್ಕನೇ ಆವಡೊಂದು ಇಜ್ಜಿ ಆರ್ನ ಉದರ್ಲ ಇಂಚನೆ ಆವಡೊಂದು ಇಜ್ಜಿ ಅಕ್ಕ 10 ಮೂರ್ತಿ ಎನ್ನ ಮೂರ್ತಿ ಇಲ್ಲ ಶ್ರೇಷ್ಠ ಇರಲಿ ಯಾವು ಯಾನು ಮಲ್ಪನ ಭಕ್ತಿಡು ಮಲ್ತಂಡ ಅವು ಮಿತ್ತು ಬರ್ಪುಂಡು ಎನ್ನ ಪುದರ್ ಇತ್ತನೆ ಬರಡೊಂದು ಇಜ್ಜಿ ಎನ್ನ ಪುದರ್ ಬತ್ತೀನಿ ಇತ್ತೆ ಮೀಡಿಯಾಡು ಫೇಸ್ಬುಕ್ಕು ಇನ್ಸ್ಟಾ ಇತ್ತೆಗೆ ಸ್ಟಾರ್ಟ್ ಮಾಡ್ತೀನಿ ಹಿಡ್ದು ದುಂಬು ಫೇಸ್ಬುಕ್ಡು ಎನ್ನನ್ನು ಗೆಂದಾಯಿನ ಪಂಡ ಫೇಸ್ಬುಕ್ ಒಂದು ಪನೋಲಿ ಇತ್ತೆ ಒಂಜಿ ಇಂಡಿಯಾಡು ಒಂಜಿ 10 ಜನ ಆರ್ಟಿಸ್ಟ್ ಯಾನು ಒರಿಯೇ ಆಯರೆ ಚಾನ್ಸ್ ಫೇಸ್ಬುಕ್ ಕೊರ್ನಿ ಆತ್ನಟ ಯಾನು ಎನ್ನ ಇಲ್ಲಾಡಿತ್ತೆ ಇಲ್ಲಾಡ್ದು ಎನ್ನ ಗ್ರಾಮಕ್ಕೆ ಬತ್ತೆ ಗ್ರಾಮಡ್ದು ಕುಡ್ಲ ಸಿಟಿಗೆ ಬತ್ತೆ ಸಿಟಿಡ್ದು ಇಂಚ ಪ್ರಚಾರ ಅಂಡು ಇತ್ತೆ ದೇಶಡ್ಲು ಒಂಜಿ ಗುರುತು ಸಾವಿನ ಒಂಜಿ ಜನ ಯಾನತ್ತೆ ಅವು ಎನ್ನ ಹಣೆಟ್ ಬರತಿನ ದೇವ್ರು ಕೊರ್ತಿನ ಜಯಪ್ರಸಾದ್ ಜೆ.ಪಿ. ಅಪ್ಪಾಯಿನಿ ಅವು ಪಂಡ ಕಾಮಿಡಿ ವಿಷಯ ಎಲ್ಲ ಅದುಪ್ಪು ಎನ್ನ ಪುದಾರು ಏ ಮಾತಾಡಲಿ ಪುನಃ ಜಯಪ್ರಕಾಶ್ ಎನ್ನ ಪುದಾರು ಜಯಪ್ರಸಾದ್ ಆಂಡಲ ಮಾತಾಡಲ ಪನ್ಪುನು ಜಯಪ್ರಕಾಶ್ ಅಂದು ಆ ಕಾನ್ಸೆಪ್ಟೇ ಒಡ್ಚಿ ಐತೆ ಒಂಜಿ ಸ್ಟೇಜಿಗೆ ಲೆಪ್ಪನಾಗ ಜಯಪ್ರಕಾಶ್ ಅಂದು ಪುದರ್ ಲೆತ್ತಂಡ ಎಂಕು ಯಾರ ಮನಸ್ಸು ಬರ್ಪುಜಿ ಓಕೆ ಎನ್ನ ಪುದ ಜಯಪ್ರಸಾದ್ ಅದು ಕುಡೋರೆ ಜಯಪ್ರಕಾಶನ್ ಲೆಪ್ಪಗೆ ಎಂಕು ಪೋಯರ ಮನಸ್ಸು ಎನ್ನ ಪುದರ್ ಹತ್ತು ಮಾರೆ ಅಂದು ಅಂಚಾದ ಯಾನೆಂಚ ಮಲ್ತೆ ಈ ಏರೆಗ್ಲೆ ಜಂಜಾಟನೆ ಒಡ್ಚಿ ನೆಡ್ದು ಇದೇ ವರ್ಕ ಅಂಚದು ಎನ್ನ ಮೂಲತಃ ಎನ್ನ ಆಧಾರ್ ಕಾರ್ಡ್ ನೆಟ್ಟು ಜಯಪ್ರಸಾದ್ ಇತ್ತನಲ್ಲ ಲೆಪ್ಪನ ಪುದಾರ್ ಬೇತೆ ಜೆ.ಪಿ. ಆಚಾರ್ಯ ಕೋಟೆಕಾರಿ ಅನ್ನ ಮಲ್ತೆ ಪಂಡ ಮತ್ತೆ ಇಟ್ಲ ಅನ್ನ ಅವೇ ಪಾಡೋನುಲ್ಲೆ ಪಂಡ ಜೆ.ಪಿ. ಈಸಿ ಜಯಪ್ರಕಾಶನ ಲೆಪ್ಪಡ ಜಯಪ್ರಸಾದ್ ಲೆಪ್ಪಣೆ ಎನ್ನ ಪುದರ್ ಯಾನೆ ಜೆ.ಪಿ. ನಮ್ಮ ಐಡೆಂಟಿಫೈ ಮನ್ಪುನು ಜೆ.ಪಿ. ಒನ್ನಗೆ ಏರು ಕೋಟೆ ಗಡ್ಡದಾರು ಬೊಲ್ದು ಗಡ್ಡದಾರು ಅವು ಬ್ರ್ಯಾಂಡ್ ಆದ್ ಕೊಡ್ತು ಈ ಗಡ್ಡದ ಸೀಕ್ರೆಟ್ ದಾದ ಜೆ.ಪಿ. ಅನ್ನ ಗಡ್ಡದ ಸೀಕ್ರೆಟ್ ದಾಲೆಜ್ಜಿ ಬರ್ಪುನು ದುಂಬು ಗಡ್ಡ ದೀವಂದಿಜ್ಜಂಡು ಅಪಗಲ ಪೊರ್ಲಿತ್ತೆ ಗಡ್ಡ ದೀಯೆ ಅಪಗಲ ಪೊರ್ಲೆ ಉಲ್ಲೆ ನೆಟ್ ಚೇಂಜಸ್ ದಾಯ್ ಇತ್ತ ಕಲ್ಲರ್ ಮಲ್ತನಲ್ಲ ಯಾನೆ ಕಲ್ಲರ್ ಇಜ್ಜಂಡಲ್ಲ ಯಾನೆ ಎನ್ನ ಸ್ವಂತಿಕೆ ಅಂಚೆನು ಅವು ಇಂದು ಯಾನ್ ಇಂಚನೆ ಉಪ್ಪೆ ಏರು ಪಂಡಲ್ಲ ಕಲ್ಲರ್ ಇರಗೆ ಏ ಜಾತಿಜ್ಜಿ ದಾಯಿ ಬೊಲ್ದೆ ಬಿಡ್ಪುನು ಯಾನ್ ಎಂಚಿಂತಲಿ ಯಾನೆ ಕಲ್ಲರ್ ಪಾಂಡಲ್ಲ ಯಾನೆ ಕಲ್ಲರ್ ಪಾಡ್ಜಿನಲ್ಲ ಯಾನೆ ಯಾನ್ ಪುಟ್ಟನಾಗನೆ ಪೊರ್ಲು ಓಕೆ ಯಾನ್ ದಾಯಿ ಚೇಂಜ್ ಮಲ್ಪೋಡು ಎನ್ನ ಸ್ವಂತಿಕೆ ಬೋಡು ಆಯ್ತು ಯಾನು ಮುರಂದಿಂಚ ಉದ್ದ ಕೂಜಲ್ಲ ಇತ್ತನು ಒಂದು ಭಾರತೀಯ ಪರಂಪರೆಡು ಬರ್ಪುನು ಉದ್ದ ಕೂಜಲು ಉದ್ದ ಗಡ್ಡ ಅವು ದುಂಬುಡ್ದಲ ಇತ್ತಿನ ಕಾನ್ಸೆಪ್ಟ್ ಇತ್ತೆದತ್ತು ಇತ್ತೆ ಸೋಕು ಬೋಡದು ಕಟ್ಟಿಂಗ್ ಮಾತ ಮಲ್ಪ ತಂದೆ ದುಂಬುಡ್ಲ ಕಾನ್ಸೆಪ್ಟು ಇತ್ತಿನ ಅಂಚನೆ ಯಾನ್ ಅಂಚಿನ ಕಾನ್ಸೆಪ್ಟ್ ದಯ ಪಂಡ ಇತ್ತೆದ ಲೆಕ್ಕ ಯಾನ್ ಎನ್ನುಜಿ ಯಾನ್ ಎನ್ನು ಡಿಫ್ರೆಂಟ್ ಎನ್ನು ಅಂಚತ್ತಿ ಇಂಚ ಯಾನ್ ಮ ಬೇತೆ ಈರು ಪಂಡಲ್ಲ ಯಾನು ಉಪ್ಪೆ ಈರೆಗೆ ಐಕೆ ತರ್ಕಾಗ ಬರ್ಪುಜಿ ಅನ್ ಎನ್ನ ಕಾನ್ಸೆಪ್ಟ್ ಬೇತೆ ಅಂಚ ಅದು ನಂಗೆ ಖುಷಿ ಆತೆ ಇತ್ತೆ ಯಾನು ಇಂಚ ಗಡ್ಡದಿನೇಟು ಕುಡೋರಿ ಅನ್ನ ತೂಪೆ
ಅಯ್ಯ ತೂಡೊಂದು ಯಾನು ಮಲ್ತಿನತ್ತು ಯಾನು ಇಂಚ ಇತ್ತಿನಟ್ಟು ಆಯ್ತು ಉಪ್ಪೆ ಯಾನು 10 ಜನರದ್ದು ಯಾನು ಡಿಫ್ರೆಂಟ್ ಆವಡಾಂಡ ಎನ್ನಡ ಸ್ವಂತಕ್ಕೆ ಬೋದು ಮತ್ತೆ ಈರ್ನ ಲೆಕ್ಕ ಅಂಡ 10 ಜನ ಈರ್ನ ಲೆಕ್ಕನ ಉಪ್ಪೇರು ಈರಡ್ದು ಯಾನು ಡಿಫ್ರೆಂಟ್ ಆವಡ ಯಾನು ಜಾಸ್ತಿ ಜಾದನ್ನ ಮಲ್ಪೋಡು ಕರೆಕ್ಟ್ ಯಾನು ಜಾಸ್ತಿ ಎನ್ನ ಮಟ್ಟಿಗೆ ಯಾನು ಜಾಸ್ತಿ ಈತ ನೆಟ್ಟಲ್ಲಿ ನಮ್ಮ ಜೆ ಪಿ ಎನ್ನ ಕಲಾ ಬದುಕದ ಬಗ್ಗೆ ಒಂಜಾದು ಪಾತ್ರ ಒಂದು ಬತ್ತ ನಲ್ಲ ಸಾವಿರ ಅನುಭವ ಪುನಚಿತ್ತಿನ ಕಲಾವಿದೆ ಜೆ ಪಿ ಎನ್ನೇ ಅಂಚಾದ ಜೆ ಪಿ ಎನ್ನಾಗ ಸಾಥ್ ಕೊರ್ಪುನ ಚಿತ್ತಿನ ಈತ ಜನ ಅರ್ನೊಟ್ಟಿಗೆ ಪುನಚಿತ್ತಿನ ಕಲಾವಿದೆ ಮೊಕಲ್ನ ಬಗ್ಗೆ ಪನೋಡ ಎಂಜಾಯ್ ಮಾಡ್ತಾರೆ ಜೆ ಪಿ ಎನ್ ಇದು ಮುಕ್ಳು ಇತ್ತಿನೆಟ್ಟು ಯಾನ್ಲ ಇತ್ತೆಲ್ಲ ಉಲ್ಲೆ ಅದು ಯಾನು ಒರಿಯ ವರ್ಕ್ ಮಲ್ಪೆ ಆಂಡ ಎಂಕ 10 ಕೈ ಇತ್ತನ ಮಾತ್ರ ಎನ್ನ ವರ್ಕ್ ಮಿತ್ತು ಮುಟ್ಟ ಬರ್ಪುಂಡು ಯಾನು ಒರಿಯರೇ ದೆರ್ಪೆರೆ ಓಲ ಆಪುಜಿ ಅಂಚಾದ ಈ 10 ಕೈ ಸೇರಿ ಬೊಕ್ಕ ಯಾನ್ ಆತಿ ನೀನು ನಾನು ಹೆಮ್ಮೆಡ್ ಪನೊಂದುರ್ಲೆ ಅಂಚನೆ ಅಕ್ಲೇನ ಪರಿಚಯ ಅಂತೂ ಯಾನು ಮಲ್ಪೊಡೆ ಆಪುಂಡು ಎನ್ನ ಒರಿಯನ ಪರಿಚಯ ಜಗತ್ತಿಗೆ ಆಪುಂಡು ಎನ್ನೊಟ್ಟಿಗೆ ಅಕ್ಲ ಬೆಲಗೊಡು ಎಂಕ್ಲೊಟ್ಟಿಗೆ ಶಾಶ್ವತವಾದ ಅಕ್ಲ ಉಪ್ಪೋಡು ಅಂಚಾದ ಇಂಬೇರು ಗಣೇಶಾಚಾರ್ಯ ಅಂದು ಹೊಸಂಗಡಿದಾರು ಆರು ಎಂಕ್ ಮೂಲತಃ ಎನ್ನ ಸಂಬಂಧಡು ಅಜ್ಜರಾಪೇರು ಆಂಡ ಆರು ಎನ್ನೊಟ್ಟಿಗೆ ಇನ್ನಿ ಮುಟ್ಟ ಉಲ್ಲೇರು ಅಂಚ ಆರ್ನ ಪುದರು ಇಂದು ಎನ್ನ ಚಿಕ್ಕಪ್ಪನ ಮೆಗ್ಗೆ ಹರ್ಷಿತಂದು ಆರ್ಲ ಕೆಳದಾರೆ ಬಂದಿಡ್ ದಲ್ಪದಾರು ಇಂದು ಅಂತೂ ನಮ್ಮ ಜೀವ ಇತ್ತೆ ಪಂಡ ಇತ್ತೆ ಯಾನು ದಾದಾನ್ನ ಮಲ್ಪೊಡಾಂಡ ಎನ್ನ ಕಲೆ ವಿದೈ ಪೋಡಾಂಡ ಒಂಜಿ ಜನ ಬೋಡು ಯಾನು ಒರೇ ಮಲ್ತದು ದುಂಬು ಮಲ್ತೊಂದಿತ್ತೆ ಐಡ್ದು ಬೊಕ್ಕ ಎನ್ನ ಇಡೀ ಕರ್ತವ್ಯನ್ನು ಯಾನು ಸೀಮಿತ ಮಲ್ತೆ ನನ್ನ ಎಂಕ ಸಾಧ್ಯ ಇಜ್ಜಿ ಎಂಕ ಯಾನು ಒರಿಯ ಬೆನೋಡು ಯಾನು ಜಗತ್ತಿಗೆ ತೋರಿಸ್ಕೊಂಡು ಆಪುಜಿ ಅಂಚಾತ ಇತ್ತೆ ಯಾನು ಬೆನೊಂದುಲ್ಲೆ ಆ ಬೆನ್ಪವನಾರು ಮೇರೆ ಇತ್ತೆ ಆರ್ನ ಉತ್ಸವ ಆಡ್ಸಿಂದ ಆರ್ನ ಒಂಜಿ ಕಲಾ ಇಂದು ಟ್ಯಾಬ್ಲದ ಮತ್ತ ಮಲ್ತೊಂದುಲ್ಲೇರು ಆರ್ನ ವರ್ಕ್ ಇತ್ತೆ ಎಂಕು ಕೊರೊಂದುಲ್ಲೇರು ಎನ್ನೊಟ್ಟಿಗೆ ಆರ್ಲು ಉಲ್ಲೇರು ಆರ್ನೊಟ್ಟಿಗೆ ಯಾನ್ಲು ಉಲ್ಲೆ ಆರಿಗಿತ್ತೆ ವಾ ಒಂಜಿ ಟ್ಯಾಬ್ಲು ಬೋರ್ಡ್ ಆಂಡ ಇತ್ತ ಪನ್ಪೇರು ಜೇಪಣ್ಣ ಇಂಚ ಮಲ್ಪುಗನ ಅಪ್ಪಗೆ ಅಂಬ್ರ ಆವು ನಿನ್ನ ಕಾನ್ಸೆಪ್ಟ್ ಎಂಚಿನ ಐಕ್ ಚಿತ್ರ ಏನು ಕೊರ್ಪೆ ಇಂಬೇರು ಇಂಚ ಮಲ್ಪೇರು ಇಂಚ ಮಲ್ಪೊಡು ಬಂದಾಗ ಐಕ್ ಒಂದು ಚಿತ್ರ ಕೊಡ್ತು ಓಕೆ ಆಂಡ ಮಾತ್ರ ನೆಕ್ಸ್ಟ್ ಪೋಪೆ ಪಂಡ ಆರ್ನ ಪ್ಲ್ಯಾನ್ಗೆ ತಕ್ಕ ಯಾನು ಮಲ್ತು ಕೊರ್ಪೆ ನಮ್ಮ ಒಂಜಿ ಗೂಗಲ್ ಇತ್ತು ಲೆಕ್ಕ ಆ ಗೂಗಲ್ಗೆ ಕೂಡ ಒಂಜಿ ಫೀಡ್ ಮಲ್ಪ ಆರ್ಲ ಎಂಕ್ಲೊಟ್ಟಿಗೆ ಉಲ್ಲೇರು ಅದನ್ನಟ ಆರ್ಲ ಇತ್ತೆ ಈ ಒಂಜಿ ವಿಭಾಗಡು ಆರ್ಲ ಎಡ್ಡೆ ಪುದರ್ ಇತ್ತ ಪೋಂದುಂಡು ಉತ್ಸವ ಆಡ್ಸ್ಪಂಡ ಇತ್ತೆ ನೋಟೆಡ್ ಒಂಜಿ ಟೀಮ್ ಆರ್ನಲ್ಲ ಒಂಜಿ ಟೀಮ್ ಉಂಡು ಆ ಟೀಮು ನಮ್ಮಲ ಒಂಜಿ ಟೀಮ್ ಆರ್ನೊಟ್ಟಿಗೆ ನಮ್ಮಲ್ಲ ಯಾಪಲ ಇಲ್ಲ ಅಂಚ ಅದು ಈ ಸಂಸ್ಥೆಗೆ ಆರ್ಲ ಒಂಜಿ ಸಾತಿ ಅಂಚ ಅದು ಬೊಕ್ಕ ಎನ್ನ ಮಗೆ ಜ್ಯೇಷ್ಠಾಚಾರ್ಯ ಅಯೇ ಇತ್ತೆ ನಮ್ಮ ಓವಾ ವರ್ಕ್ ಮಲ್ತಿನಲ್ಲ ಎಂಕಿತ್ತೆ ಎನ್ನ ಫ್ಯೂಚರ್ಗೆ ಬೋಡು ಅಯ್ಯ ಇತ್ತೆ ಕಲ್ಪನಾ ಸ್ಟೇಜ್ ಇತ್ತನಲ್ಲ ನಮ್ಮ ಫ್ಯೂಚರ್ ನಾನು ಯಾನ್ 8 ವರ್ಷ ಅಂದ್ ಆಡ್ದು ಒಕ್ಕದ ಅಯನ ಸ್ಟೇಜ್ ಒಪ್ಪು ಅಂಡ್ ಈ ನಾಲೆಜ್ ಅಯ್ಯಗೆ ಬೋಡು ಕೊಡೋರಿಗೆ ಪನ್ಪುನಾತ್ಲ ನನ್ನ ಬೋಡು ಎನ್ನ ಪಪ್ಪ ಇಂದು ಕಂಟಿನ್ಯೂ ಆಡ ಒಂಜಿ ಬೋಡು ಈತ ಜನ ತೊಟ್ಟಿಗೆ ಅಯ್ಯ ಹಕ್ಕುಡ ಪನೊಂದಿಲ್ಲ ಎನ್ನ ಪಪ್ಪ ಮಲ್ತೀನಿ ಅವನು
ಓಕೆ ಅಂಚಾದು ಅಯ್ಯ ನಮ್ಮ ಒಟ್ಟಿಗೆನೆ ಉಳ್ಳೆ ಬೈ ಬ್ಲಡ್ ಐಗ್ಲ ಬೈದಿನ ಆರ್ಟ್ ಅಂಚಾದು ಅಯ್ಯ ಎಲ್ಲಿ ಅಡ್ದೇಲೆ ಆರ್ಟ್ ಮಲ್ತೊಂದಿತ್ತದು ಈ ಸ್ಟೇಜಿಗೆ ಬೈದೆ ಮತ್ತೆ ಎಂಕ್ಲ ಆಸೆ ಒಂದೇ ಪೊಪ್ಪರ್ದು ಮಲ್ಲ ಪುದರ್ ಆವಡು ಆ ಪುದರ್ ಅಯ್ಯ ಕನ್ನತೆ te ಓಲ್ಲ ಪೊಂಡಲ ಜ್ಯೇಷ್ಠನ ಪಪ್ಪನ್ಲ ಬಂದ್ಪೇರು ಅಯ್ಯೋ ಆಯಪ್ಪ ತಿಕ್ಕಂಡ ಜೆ ಪಿದ ಮಗ ಅಂದ್ಲ ಬಂದ್ಪೇರು ಇಂಚಾದು ಈ ಕಾನ್ಸೆಪ್ಟ್ ಒಡಗ್ಲ ಪೋವಲಿ ಅಂಚಾದು ಬೊಕ್ಕ ಇಂದು ನಮ್ಮ ಹಿರಿಯ ಫೈಬರ್ ಮತ್ತು ವರ್ಕ್ ಮಲ್ಪನಾರು ಹರೀಶ್ ಕೆರೆಬೈಲಿಂದು ಆರು ಇತ್ತೆ ಈ ಪ್ರಾಯಡ್ಲ ಇಂಕ್ಲ ಒಟ್ಟಿಗೊಲ್ಲೇರು ಜವಾನಿಯನೇ ನನ್ನ ಈರ್ ಬನ್ನೋಡಾದಿ ಪ್ರಾಯ ಅತ್ತು ಅವು ನಮ್ಮ ಬನ್ಪನ್ ಪಂಡ ಇತ್ತ ಆರ್ನ ಪ್ರಾಯ ಮೂಲ ಮುಖ್ಯ ಅತ್ತು ಆರ್ನ ಬೇಲೆ ಮುಖ್ಯ ಆ ಈ ನೆಟ್ಟಲ್ಲ ಆರು ಜವನ ಲೆಕ್ಕ ನಮ್ಮೊಟ್ಟಿಗೆ ಸಾತ್ಕೊರದು ಬೇಲೆ ಮಲ್ತೊಂದುಲೇರು ಅವು ನಮ್ಮ ಪುಣ್ಯ ಅಂಚನೆ ಇಂದು ನಮ್ಮ ವಾಹನದ ಮಾತ ಇಂಕ್ಲಿಗೆ ಒವ್ವು ಐಟಮ್ ಸಾರಥಿ ಮತ್ತು ಒವ್ವು ಒಂಜಿ ಐಟಮ್ ಬೋರ್ಡು ಮಚ್ಚಣ್ಣ ಇಂದು ಕನಲೆ ಸೀದ ಪೋದ ಆ ಮಚ್ಚಣ್ಣ ಇಂದು ಇಂಚ ಆಪುಂಡು ಈತ ಆಪುಂಡು ಪಂಡದ ಆರು ಇಂಕ್ಲಿಗೆ ಒವ್ವುಲ ಇಜ್ಜಂದೆ ಮಾತ ಮಲ್ತದು ಎಂಕ್ಲು ಒಟ್ಟಿಗೆ ಒಲ್ಲೇರು ಬೊಕ್ಕ ಇಂದು ನಮ್ಮ ತಾರನಾಥಾಚಾರ್ಯ ಆರ್ಲ ಒಂಜಿ ವೈರಲ್ ಆತಿನಾರೆ ಓಕೆ ಆರ್ನ ಪಿರಿತ ರಂಗಡು ಆರು ಜನಾರ್ದನ ಪೂಜಾರಿ ಅವಡು ಅಕ್ಲ ಮತ್ತು ಪೇಂಟಿಂಗ್ ಮತ್ತು ಮಲ್ತದ್ದು ವೈರಲ್ ಆತಿನ ನರಮಾನಿ ಓಕೆ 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 ಅಂಚಾದು ಆರು ನಮ್ಮ ಒಟ್ಟಿಗೊಲ್ಲೇರು ಆರು ಈ ಫೀಲ್ಡಿಗೆ ಸಾಧಾರಣ ಒಂದು ನಮ್ಮ ಸಮಕಾಲೀನ ಯಾನು ದುಂಬು ವರ್ಕ್ ಮಲ್ತಂದಿತ್ತೆ ಆಡಿದ ಬೊಕ್ಕ ಆರ್ನ ಟ್ಯಾಲೆಂಟ್ ತುಯೆ ಆಡಿದ ಬೊಕ್ಕ ಆರ್ಲ ನಮ್ಮೊಟ್ಟಿಗೊಲ್ಲೇರು ಅಂಚಾದು ಆ ಒಂದು ವೈರಲ್ ಫಿಗರ್ಲ ನಮ್ಮೊಟ್ಟಿಗೆ ಒಂಜಿ ಪಂಡದ ಒಂಜಿ ಹೆಮ್ಮೆ ಬೊಕ್ಕ ನಮ್ಮ ಹಿರಿಯ ವ್ಯಕ್ತಿ ಕೇಶವಣ್ಣ ಅಂದು ಆರು ಸಜಿಪದಾರು ಆರು ನಮ್ಮ ಈ ಒವ್ವ ಮೂಮೆಂಟ್ ದಾದಾಂಡ ಉಪ್ಪಾಡು ಐಕ್ ಆ ಒಂಜಿ ಜಾಯಿಂಟ್ ಮಲ್ಪುನ ವೆಲ್ಡ್ ಮಲ್ಪುನಾರು ಆರು ನಮ್ಮ ಪ್ಲಾನ್ ಆದುಪ್ಪು ಆ ಬೆಂಡ್ ಮಲ್ಪುನ ಅವು ಇಂಚ ಬರೋಡು ಪಂಡ ಆಡ ಪಂಡ ಅವು ಮಲ್ತು ಕೊರ್ಪೇರು ಅಂಚ ಅದು ಇನ್ನೊಂಜಿ ಸ್ಪರ್ಶ ಟೀಮ್ ಪಂಡದು ನಮ್ಕೊಂಜಿ ಹೆಮ್ಮೆ ಇಂದು ಜಗತ್ತಿಗೆ ಏರ್ಲ ಬರಡು ನಮ್ಮ ಈತಿ ಯಾವು ಈತ ಜನತೆ ಇಲ್ಲಿ ಸ್ಪರ್ಶ ಎತ್ತಿನಟ್ಟು ಇಡೀ ಸ್ಪರ್ಶ ಅವೇ ಪನ್ಪನು ಈ ಸ್ಪರ್ಶನೇ ಒಡೆ ಹೊಟ್ಟೆ ಎತ್ತನು ನಮ್ಮ ಕಾನ್ಸೆಪ್ಟ್ ಖಾಲಿ ಸ್ಪರ್ಶ ಟಚ್ ಮಾತ್ರ ದಿ ಟಚ್ ಅವು ಆ ಟಚ್ ಮಾತಾಡಕ್ಕೆ ಫೀಲ್ ಆಗೋದು ಖಂಡಿತ ಬಹುಶಃ ನಮ್ಮ ಜೆ ಪಿ ಎನ್ ಅನ್ನ ಜೆ ಪಿ ಎನ್ ಇಡೀ ಕೂಟದ ಬಗ್ಗೆ ನಂಗೆ ಮಾತಾಡಲ್ಲ ಪರಿಚಯ ಎಲ್ಲ ಬಂದ ಅಂಚ ಅದು ಜೆ ಪಿ ಎನ್ ಬಂದ್ಲಕ್ಕನೆ ಈ ಕೂಟದ ಬಾರಿ ನೆಟ್ಟು ಒಂಜಿ ವಾಕ್ಯ ಆತನು ಬಲ್ಲೆ ಅನ್ನಾರೆ ಇತ್ತೆ ಈತ್ ವರ್ಕ್ ಮಲ್ಪನಾಗ ಎಂಕ್ಲಿಗೆ ಒಂಜಿ ಫ್ರೀಟ್ ಒಂಜಿ ಬುಡೋಡು ಫ್ರೀಡಮ್ ಬೋರ್ಡ್ ನಂಗೆ ಫ್ರೀಡಮ್ ಬೋರ್ಡು ಪಂಡ ಎಂಕ್ಲಿಗೆ ವಾ ಟೆನ್ಷನ್ ಇತ್ತು ನಮಕ್ ಟೋಟಲ್ ಈರು ಮಲ್ಪಲೆ ಎಂಕ್ಲು ಒಟ್ಟಿಗುಲ್ಲ ಪಂಡದ ಮಾತ ನಿಮ್ಮಸನ ಎಂಕ್ಲ ಪತ್ನಿಲ ನಮ್ಮ ಜೊತೆಗೆ ಅಂಚ ಇತ್ತಿನೆಟ್ಟು ನಮಗಿತ್ತೆ ಒಂಜಿ ವರ್ಕ್ ಮಲ್ಪರೆ ಆಪುಂಡು ಆರು ಸಾನಾ ಜಯಪ್ರಸಾದ್ ಎಂದು ಆರ್ನ ಒಟ್ಟಿಗೆಲ್ಲೇರು ಬೊಕ್ಕ ಎಂಕ್ಲಿ ಈ ತೆತ್ತು ನೆಂಕ್ಲಿಗೆ ಪ್ರೋತ್ಸಾಹ ಕೊರ್ಪನಕ್ಲ ಮಸ್ತ್ ಜನ ಒಲ್ಲೇರು ನಮ್ಮ ಸಾತಿನಕ್ಲು ಮಸ್ತ್ ಜನ ಒಲ್ಲೇರು ಅಕ್ಲಿನ ಮಾತ್ರ ನೆನಪು ಪಂಡ ಇತ್ತೆ ಬೊಳ್ಳಿದ ಬೇಲೆಗೆ ಮಲ್ಪನಾಂಡ ಐಕ್ ಗುರುಂದು ಎನ್ನಿದಕ್ಲು ಒಲ್ಲೇರು ಮಹೇಶ್ ಆಚಾರ್ಯ ಅಂದು ಅಡ್ದ ಬೊಕ್ಕ ಮಣ್ಣಗೆ ಗಣಪತಿ ಮಲ್ಪೇರ ಒಂದು ಮೂಲದ ಕಾರಣ ಒಂದು ದಿವಕಾರಂದು ಒಲ್ಲೇರು ದಿವಕಾರಾಚಾರ್ಯ ಆರೆಲ್ಲ ಏನು ನೋಡಿ ಅವನು ಅಡ್ದ ಬೊಕ್ಕ ನಮ್ಮ ಈ ಮಾಲಸ ಪೋಪ್ನಾಗ ಅಲ್ಪ ಎಂಕ್ಲಿಗೆ ನಾಲೆಜ್ ಸ್ಪೆಷಲ್ ನಾಲೆಜ್ ಕೊಡ್ತಿನಕ್ಲು ಅಕ್ಲು ಒಲ್ಲೇರು ಆ ಮಾತಾ ಗುರುಕ್ಲು ನಮ್ಮೊಟ್ಟಿಗೆ ಒಲ್ಲೇರು ಇನ್ನಿಕ್ಲ ಅಂಚನೆ ಆ ಸ್ಥಾನಡ್ ಯಾನ್ಲ ಉಲ್ಲೆಂದು ಎಮ್ಮೆ ಪಂಡ ಆರ್ಲ ಬತ್ತ ಈ ಕಲ್ಪ ಮಾರೆ ಯಾನ್ ಕಲ್ತಿನ ಯಾನ್ ಕಲ್ಪ ಪಂಡದ ಅಕ್ಲು ಬಂದಾಗ ಅವು ಹೆಮ್ಮೆನೆ ಖಂಡಿತ ಖಂಡಿತ ಅಂಚ ಅದುಪ್ನಾಗ ಆ ಸ್ಟೇಜ್ಡ್ ನಮ್ಮಲ್ಲಿ ಒಂಜಿ ಉಲ್ಲ ಮಾತಾರ ಅನುಗ್ರಹಿತೀನಿ ಆತೆ ಆತೆ ಬಹುಶಃ ಒಂದು ಪಾತ್ರಕಥನ ಮಾತಕ್ಕೆ ತೂತಾಂಡ್ ಜೆ ಪಿ ಎನ್ ಪೊನ್ಲಕ್ಕನೆ ಈ ಕೂಟದ ಬಾರಿ ಹಿರಿಯರು ಕೇಶವನ್ನ ಈ ತುಳು ಅಪ್ಪನ ಕೊಡಿದಾದೊಂದು ತುಲೆ ಇರ್ನ ಕೈಯಾರ ನಮ್ಮ ಜೆ ಪಿ ಎನ್ ಪುಗ್ಗೆಲ್ಗವ ಸಂದಾಯ್ತ ಅವಡನ್ನೇರೆ ಅಂಚಾದೆ ಮಾತ ಕೂಟದಕ್ಕಲು ಕೈ ಜೋಡಾದು ಈ ಒಂಜಿ ಎಲ್ಲಿಯ ಸ್ಮರಣಿಕೆ ಅನ್ನರೆ ಮಲ್ಲ ಮನಸ್ಸು ಸ್ವೀಕಾರ ಮನ್ಪೋಡು ಇಂದು ಎಲ್ಲೆತ್ತು ಇಂದು ಶಾಶ್ವತವಾದ ನಮ್ಮ ಕೀರ್ತಿ ಡುಪ್ಪು ನಂಚಿನ ಒಂಜಿ ಕಾಣಿಕೆ ಎಂದು ಅವು ನಿಕ್ಲಾದ ಕೊರತೇರು ಅಂಚಾದ ನಿಕ್ಲು ಇನ್ನಿ ಮುಟ್ಟ ಬರ್ತದೆ ನಮ್ಮ ಈ ಇಂದೇನು ಪ್ರಪಂಚಕ್ಕೆ ತೋರಿಸುವ ನಿಕ್ಲೆಗ್ಲ ನಮ್ಮ ಅಂಚನೆ ಬುಡ್ದು ಕೊರ್ರೆ ಅಪ್ಪುಜಿ ನಮ್ಮ ಲೆಕ್ಕ ಈರೆಗೆ ಒಂಜಿ ಕಿರು ಕಾಣಿಕೆ ಪಂಡದು ಇಂಕ್ಲು ಮಲ್ತೊಂದಿಲ್ಲ ನಮ್ಮ ಜ್ಯೇಷ್ಠ ಮಲ್ತಿನ ಪಿರಿತ ಮಂಡ್ಯನ ನಿಕ್ಲಿಗೆ ಶಾಶ್ವತವಾದ ನಿಕ್ಲೆ ಕೈ ಟುಪ್ಪಡು ಬಂದು ಬರಲಿ ಮಾತಾಡಿ ಥ್ಯಾಂಕ್ ಯು.
ಇಂದು ನಮ್ಮ ಜೆ ಪಿ ಅಣ್ಣನ ಕಲಾ ಬದುಕದ ಬಗ್ಗೆ ಪಾತ್ರಕತೆ ಮಾತಿರ್ಲಿಕ್ಕೆ ಎಂದಾಂಡ್ರಿ ಮಾತ ತುಳುವೇರ್ಲ ಬಾರಿ ಪೊರ್ಲ ಕನ್ನಡ ತುಯ್ಯಾರು ಕೇಣಿಯಾರು ಬಂದ್ಬಿಟ್ಟು ನನ್ನ ಖುಷಿ ಎಂಕ್ಲಿ ನಮ್ಮ ಊರುಡ್ಲ ಪರ್ಬ ಅವೊಂದು ಎಪ್ಪುಂಡು ಅವು ಅಷ್ಟಮಿ ಚೌತಿ ಮಾರ್ನೆಮಿ ಅತ್ತನಾಣ ಬೇತೆ ಬೇತೆ ಶೋಭಾಯಾತ್ರೆ ಮಾತ ನಡ್ಕೊಂಡು ನಮ್ಮ ರೋಡ್ ಉಡ್ಲ ಜೆ ಪಿ ಅನ್ನ ಒಂಜಿ ಟ್ಯಾಬ್ಲು ಸಾಗಾಡ್ದು ಅಂಚಾದು ಟ್ಯಾಬ್ಲ ಬೋಡಂಡ ಜೆ ಪಿ ಅನ್ನ ಎಂಕಲು ನಂಬರ್ಲ ಪಾಡ್ದುಪ್ಪು ಆಯ್ತು ಒಟ್ಟಿಗೆ ಜೆ ಪಿ ನಗಡು ಪನ್ಲಕ್ಕನೆ ಒಂಜಾತ್ ಸರ್ಕಲ್ ಆವಡು ಎಂಕಲ್ನ ಊರುಡು ಅತ್ತನಾಂಡ ಒಂಜಾದು ಒಂಜಿ ಪ್ರತಿಮೆ ಎಂಕ್ಲಿಂಗ್ ಕುಲ್ಲಾವಡು ಅತ್ತನಾಂಡ ಬೇತೆ ಬೇತೆಕ್ಲಿ ನಮ್ಮ ಒಂಜಿ ಅಕ್ಕಲ್ನ ಮೋನೆದ ಗಿಫ್ಟನ್ನು ಕೊರಡು ನಮ್ಮ ಚಿತ್ರ ಬುಡುಪಾದು ಅಂಚಿತ್ರ ಮಾತ ನಮ್ಮ ಬೇತೆ ಬೇತೆ ಕಡೆಗೆ ನಮ್ಮ ಸೋಷಿಯಲ್ ಮೀಡಿಯಾ ನಾಡು ದುಂಬು ಜೆ ಪಿ ಅನ್ನ ಎಂಕಲು ಒಂಜಿ ನಂಬರ್ಲ ಪಾಡ್ದುಪ್ಪು ಖಂಡಿತವಾದ್ಲ ನಿಕುಲು ಆರೆ ಕಾಲ್ ಮನ್ಪುಲೆ ಜೆ ಪಿ ನಮ್ಮಲ್ಲ ಆಂಕಾರದಾರು ಪಾತಿರುಜಿ ರಂಚದಲತ್ತು 24 hours ಚೇಪ ಕಾಲ್ ಮಂತನಲ್ಲ ದೆಪ್ಪೇರಾರು ಅಂಚಾದು ಒಂದು ನಮ್ಮ ಜೆ ಪಿ ಅನ್ನ ಮರಿ ಪೊರ್ಲ ಕಂಡದ ಬದುಕು ದುಂಬುದ ಎಗ್ಗೆಡು ನಮ್ಮ ಕುಡರ ಮಾತಿರ್ಲ ಪಾತ್ರಕತೆ ಮನ್ಪುಗ ಆತನಟ ಮಾತಿರ್ಲ ಒಂದು ಉಪ್ಲೆ ಒಂದು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ತುಳುವೇರ್ನ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು